ಮಾತೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೆಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮೊಕ್ಕೆನ ಜಂಟಿ ಸೇರಿಗೆಡು ಗೇನು ಪಲಬು ಪರಪು ಎಗ್ಗೆ 114 ತುಳು ನಾಡ ಗರೋಡಿಲೆಡು ಬೆಮ್ಮೆರೆ ಬೈದರ್ಲನ ಆರಾಧನೆ ಉಂದಿತ ಬಗ್ಗೆ ತಿಳಿಯೋಣರ ನಮ್ಮ ಮಾತು ಸೇರಿದ ಯಾನು ಶಮಿಳಾರಿ ಈ ಜಾಲದ ತಾಣದ ಕೊಂಡಿಡು ಸೇರ್ದಿನ ಮಾತಾ ಬಂದುಲೆಲ್ಲ ಅರ್ಥ ಬಿಟ್ಟಿದೆಯದಕ್ಕೊಂದೊಂದಿಲ್ಲ ಇನಿದ ಲೇಸಿದ ಗುರ್ಕಾರ್ಮೆಂಟ್ ವಯಸ್ಸಿನ ಬಿ ದಾಮೋದರ ನಿಸರ್ಗ ಅಧ್ಯಕ್ಷರು ತುಳುಕೂಟ ಕುಡ್ಲ ಸರ್ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ ಇನಿ ಜ್ಞಾನದ ಪೊಲಬು ಮಂತು ಕೋರಿರುವಲ್ಲೇರು ಶ್ರೀ ವೆಂಕಟೇಶ್ ಕರ್ಕೇರ ಪ್ರಜ್ಞಾನಂ ಬ್ರಹ್ಮ ಬ್ಲಾಗ್ ಲೇಖಕರು ಸರ್ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಇನಿತ ಕಾರ್ಯಕ್ರಮಕ್ಕೂ ಮಲ್ಲ ಬೆನ್ನೆರಾಯಿನ ಶ್ರೀ ಯತಿರಾಜ್ ಶೆಟ್ಟಿ ಸಾಮಾಜಿಕ ಕಾರ್ಯಕರ್ತರು ಮೂಡಮಿದ್ರೆ ಮೇಲನ್ನ ಮೊಟ್ಟಗುಳ್ದೇರು ಸರ್ ಇರೇಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಮಾನಾದಿಗೆದ ಬಿನ್ನೆರಾಯನ ಶ್ರೀ ಪುಷ್ಪರಾಜ್ ಕೆ ಸಹಾಯಕ ಪ್ರಾಧ್ಯಾಪಕರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾನೂನು ಕಾಲೇಜ್ ಕುಡ್ಲ ಮೇಲಾನ್ನ ಮೊಟ್ಟಗುಳ್ದೇರು ಸರ್ ಇರೇಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಬೆರಿಸಾಯ ಆಯ್ನ ನಮ್ಮ ಪ್ರಾಂಶುಪಾಲರಾಯ್ನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಮೇಡಮ್ ಇರೇಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಸಂಯೋಜಕರಾಯ್ನ ಡಾಕ್ಟರ್ ಮಾಧವ್ MK ಬೊಕ್ಕ ಕಾರ್ಯಕ್ರಮ ಸಂಯೋಜಕರಾಯ್ನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಶ್ರೀ ರಾಹುಲ್ ಅಂಚನೆ ವಿಭಾಗದ ಪ್ರಾಧ್ಯಾಪಕರು ಆನ್ಲೈನ್ ಸೇರಿನ ನಿಕ್ಲೇನು ಮಾತ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮನ ದುಂಬರ್ಗೆರೆ ಅಪ್ಪಣಕೇನೊಂದು ಇನಿತ ಲೇಸಿದ ತುಳುನಾಡ ಗರೋಡಿಲೆಡು ಬೆಮ್ಮೆರ್ ಬೈದರ್ಲನ ಆರಾಧನೆ ಈ ವಿಷಯದ ಬಗ್ಗೆ ಗೇನದ ಪೊಲಬು ಮಂತು ಕೊರಿಯರೆ ನಮ್ಮ ನಡುಟು ಉಪ್ಪನ ಶ್ರೀ ವೆಂಕಟೇಶ್ ಕರ್ಕೆ ಬ್ಲಾಗ್ ಬರಹಗಾರರು ಮೇರ್ನ ಎಲ್ಲಿಯ ಪರಿಚಯ ಮೇರು ಪ್ರಜ್ಞಾನಂ ಬ್ರಹ್ಮ .wordpress.com ಪನ್ಪಿ ಬ್ಲಾಗ್ ಬರೆವೊಂದುಲ್ಲೇರು ದೈವಾರಾಧನೆದ ಬಗೆಟ್ ಮೇರೆಗೆ ಏತ್ ಜ್ಞಾನ ಉಂಡು ಪನ್ಪಿನೇನು ಮೇರ್ನ ಬಾರಿ ಪೊರ್ಲುದ ಬರವಣಿಗೆಡು ತಿರಿಯೋಣಲಿ ಸರ್ ಈ ಪೊರ್ತು ಇರೆಗಾದು. ನಮಸ್ಕಾರ ಮಾತಾಡಲ್ಲ ತುರ್ಕಾದ ಉಡಲ್ದ ಗುಂಡರು ಕುರಿತು ಯೂತ್ಲೇಟ ಬರಪೈನ ಮೇರು ಬೈದರ್ಲೆಗೆ ಸುರುಕಾದ ವಂದನೆ ಮಂತೊಂದು ಅಂಚನೆ ಸೇರ್ದಿನ ಮಾತಾ ಬಿನ್ನೆರೆಗೆ ಸೇರ್ದಿನ ಮಾತಾ ಮಿತ್ರರೆಗೆ ನಮಸ್ಕಾರ ಮಂತೊಂದು ಕಾರ್ಯಕ್ರಮ ಶುರು ಮಂತೊಂದಿಲ್ಲ ಇಂಥ ಕಾರ್ಯಕ್ರಮಕ್ಕೆ ನಮ್ಮ ಗರೋಡಿ ಬೈದರ್ಯನ ಉಮ್ಮೇರ್ನ ಬೈದರ್ಯನ ಆರಾಧನಾ ಪಂಪಿನ ವಿಷಯದ ಪಾತ್ರರಲ್ಲ ಅಲ್ಲ ಒಂದು ಆರಾಧನೆಗೆ ತಿಳಿಯೋದಿಲ್ಲ ಅಂತ ಶುರು ಕೈತ ಬಗ್ಗೆ ನಮ್ಮ ಒಪ್ಪನ ತಪ್ಪು ಕಲ್ಪನೆಗೆ ನಮ್ಮ ಸುರುತ್ತ ಒಂದು ದೊಡ್ಡ ಒಂದು ವಸ್ತು ಬಾಜನಾಗ ಒಂದು ವಸ್ತು ಪಾಡೋದು ಅಂತ ಆಯ್ತು ಶುರುಟಿಕ್ಕಿನ ಕಜ ಒಂದು ಇರ್ಬೋದು ಅಂಚಾದ ಶುರುಕಾದ ಗರೋಡಿ ಬಂಪಿನ ಆರಾಧನೆ ಒಂದು ಬಹುಶಃ ತುಳುನಾಡು ರೀತಿಯ ಪೂರಾ ರೀತಿಯ ಆರಾಧನೆಗೆ ಸರ್ವಶ್ರೇಷ್ಠವಾದ ಆರಾಧನೆ ತುಳುನಾಡು ನಮ್ಮ ಭಾರತೀಯ ಸಂಸ್ಕೃತಿದ ಅತ್ಯುನ್ನತವಾದ ಆರಾಧನಾ ಪದ್ಧತಿ ಇಡುವಂಚ ಅಂಚಿನ ಗರಡಿ ಆರಾಧನೆ ಇಡಿದಾನೆ ಪಂಡ ಕೆಲವೊಂದು ತಪ್ಪು ಕಲ್ಪನೆಗಳ ಜನಕ್ಕಲ ಒಂಚೂರು ವಿಮುಖ ಆಪಿನ ಕೆಲವರ ಒಂಚೂರು ದೂರ ಉಂಟುನ ಇಂಚಿನ ಪುರ ಘಟನೆಗಳು ನಡ್ಕೊಂಡಿದ್ದ ಇದ್ನಾಗ ನಮಕ್ಲದು ದುಂಬು ನಮ್ಮ ಹಿರಿಯರು ಎಂಚ ಬಂಡವು ಕೊಡ್ತಾರೆ ಅವೇನೇ ನಮ್ಮಲ ಬಾದರ ಒಂದು ಬೈದಿನಿ ಅವೇ ಸರಿ ಇಂದೇನೆ ಅಂತ ಬೈದಿನಿ ಮಸ್ತ್ ಜನಕ್ಕೆ ಅವೇ ತಪ್ಪು ಕಲ್ಪನೆ ಇದಕ್ಕೆಲ್ಲ ಕಂಟಿನ್ಯೂ ಆಗುತ್ತೆ ದಾದನ ದೇವರ ಇದು ನಮ್ಮ ಕೊಚ್ಚಿ ಎಂಜಾತ ವಿಷಯ ತೆರಿಪಾಯರು ಈ ಕಲ್ಪನೆ ನಮ್ಮ ಕಲ್ಪನೆ ಉಂಟೈತೆ ಒಂದು ಪೂರ ಸರಿ ಆಗ್ತದೆ ನಿಜವಾಯಿನ ಅರ್ಥನೆ ಬೇತೆ ಉಂಟು ನಮ್ಮ ಪುರಾಣಗಳು ಹಿಡಿದು ಪುರಾಣಗಳು ಇಡ್ಲತ್ತಿ ಎರಡಲ್ಲ ಕತೆ ಒಂಜಿ ದದನ ಒಂಜಿ ಕತೆ ಎಲ್ಲಿಯ ಕತೆ ಕತೆ ನೇರ ಅರ್ಥದ ಎರಡೈತೆ ದಾಲ್ ಅರ್ಥ ಇಜ್ಜಿ
ಅಂಡ್ ಅవి ಸೂಕ್ಷ್ಮ ಅವಿನ ಕಥೆದ ಅದು ತಂಡಾಡ ಅವು ಜೋಕಲ್ನ ಕಥೆ ತಲಕನೆ ಹೋಗಿದೆ ಐತ ಬದಲಾದ ಐತ ತತ್ವ ಅಂತ ಹೇಳಿಯೋಡು ಪ್ರತಿಯೊಂದು ಕಥೆಗೆ ಬೊಕ್ಕೊಂಜಿದಾದ ಪಡ ಪುರಾಣಲ್ಲಿ ಇಡ್ಲಾಂಚೇನೆ ಒಂಜಿ ಕಥೆತ ಒಂಜಿ ವಿಷಯ ಒಂಜಿ ಎಲ್ಲಿಯ ಭಾಗ ಒಂಜಿ ಪುರಾಣ ಅಡುಕೊಂಡು ಕುಡೊಂಜಿ ಎಲ್ಲಿಯ ಭಾಗ ಕುಡೊಂಜಿ ಪುರಾಣ ಅಡುಕೊಂಡು నేను ರಡ್ಡೆಲ್ಲ ಸಮನ್ವಯ ಮಾತದ್ದು ತಗೊಂಡ ಮಾತ್ರ ನಮಗೆ ಐತ ಸತ್ಯಾಸತ್ಯತೆದಾದ ಮತ್ತು ಪಿರಾವುಡು ತತ್ವದಾದ ಪಂಪಿನ ತಿಳಿಯುದು ಅಂಚಾದ ತುರುಕು ನಮ್ಮ ಗರುಡಿ ಬಂಪಿನದಾದ ಗರಿಯ ಬಂಡದಾದ ಅక్కడ ಬೈದರ್ಲು ಬಂಡ ಏರು ನೇನ್ ತೆರಿಯೋನ್ನೇ ಇಲ್ಲ ಗರುಡಿದ ಬಗ್ಗೆ ಒಪ್ಪಿನ ತಪ್ಪು ಕಲ್ಪನೆ ಉಂಡು ತೂಕ ಅವೇನು ಸರಿ ಮಂತೊಂದು ಪೋಯಿ ಐದು ಬಕ್ಕ ಬಹುಶಃ ಕಾಲಾವಕಾಶ ಭಾರಿ ಕಮ್ಮಿ ಉಂಟು 3/4 ಗಂಟೆ 5 ನಿಮಿಷ ಪಾತ್ರ ಕಾರ್ಯಕ್ರಮ ನಮ್ಮ ಅಂಚಿನ ಈತ ಮಲ್ಲ ವಿಷಯ ಕವರ್ ಮಾಡ್ತಾರೆ ಭಾರಿ ಬಂಗ ಉಂಟು ನಾನು ಸಾಧ್ಯವಾಯಿನಾತು ಎಲ್ಲಿಯ ಮಟ್ಟ ಪಣೊಂದು ಕೊಟ್ಟೆ ಏರೆಗಾಡಲ ಸಾಲ ಸಂಶಯ ಇತ್ತಂಡ ಬ್ಲಾಗದ ಲಿಂಕ್ ಬಹುಶಃ ನೆಟ್ ಬೊಕ್ಕ ಪಾಡ್ರೆ ಯಾವ ನಮ್ಮ ಯೂಟ್ಯೂಬ್ ಮೇಲೆ ಪಾಡ್ರೆ ಮತ್ತು ಸಂಘಟಕರಿಗೆ ಅವಕಾಶ ಕೊಡಿ ಬ್ಲಾಗದ ಲಿಂಕ್ ಪಾಡುವ ಬ್ಲಾಗದ ಸಾಧಾರಣ ಗರುಡಿ ಆರಾಧನೆದ ಬಗ್ಗೆನೇ ಸಾಧಾರಣ 30 ಲೇಖನ ಉಂಟು ಇಟ್ಲ ಕೊಡಿತಿ ನಾನು ಓದೋಲಿ ಐಟದಲ್ಲ ಸಂಶಯ ಇತ್ತಂದ ಇನ್ನಿದ್ದ ನಮ್ಮ ಸ್ಲೈಡ್ ಶೋಡು ಶುರುತ ಸ್ಲೈಡ್ ನಮ್ಮ ವಾಟ್ಸಪ್ ನಂಬರ್ ಉಂಟು ಇಟ್ಲ ವಾಟ್ಸಪ್ ಮೆಸೇಜ್ ಮಾಡ್ಕೊಳ್ಳಿ ಅಗತ್ಯ ತನ್ನ ಕಾಲ್ ಮಂತದ್ದು ಪಾತಾರೆ ಅದು ಶುರುಕು ಸ್ಲೈಡ್ ಶೋ ಶುರು ಮಾಡ್ತದ ಅದು ಕಾರ್ಯಕ್ರಮ ಮಂತ್ರೆ ಅವಕಾಶ ಮಂತು ಕೊರನಂಚಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬೊಕ್ಕ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಒಡಿಯೂರು ಸಂಸ್ಥಾನ ಅಂಚೆನೆ ತುಳು ಸ್ನಾತಕೋತ್ತರ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಕ್ಕಳೇ ಮಾತೆರೆಗ್ಲ ಸುರುಕಾದ ಕೃತಜ್ಞತೆ ಮನ ಬೊಕ್ಕ ಕಾರ್ಯಕ್ರಮದ ಕಡೆಗೆ ಮರತವು ನೆಟ್ಟೊಂದು ವಿಶೇಷ ಉಂಡು ಈ ಇನಿತ ಈ ಉಂಡತೆ ಕೊಡ್ತಿನ ವಿಷಯ ತುಳುನಾಡ ಗರುಡಿಲೇಡು ವೆಮ್ಮೆರು ಬೈದರ್ಲೆನ ಆರಾಧನೆ ಪಂಪಿನ ಇನ್ನಿತ ವಿಷಯ ನೆಕ್ಕಿಲ ಮಂಗಳೂರು ಅಥವಾ ವಿಶ್ವವಿದ್ಯಾನಿಲಯಕ್ಕೆ ದಾದ ಸಂಬಂಧ ಪಂಪಿನ ಒಂದು ಪ್ರಶ್ನೆ ಬರು ನಮ್ಮ ಓಯ್ ವಿಷಯನ ಸೂಕ್ಷ್ಮವಾದ ತೂಂದುಕೊಂಡ ಒಂದಿನ ಅತ್ಯಂತ ಸೂಕ್ಷ್ಮವಾದ ಗಮನದಿಂದ ಆಯ್ತು ನಿಮ್ಮ ತಪ್ಕೊಂಡ ಪ್ರತಿಯೊಂದು ನಮ್ಮ ಕವಿಯ ತೋಜನ ಪಂಪಿನಕ್ಕೆ ಒಂದು ಉದಾಹರಣೆ ಕೊಡೆನ ಫ್ರೆಂಡ್ ನನ್ನವರಿಗೆ ಫ್ರೆಂಡ್ ಇಲ್ಲ ಜಗದೀಶ್ ಆರು ಪಂಡೇರು ವಿಶ್ವವಿದ್ಯಾನಿಲಯ ವಿಶ್ವ ಪಂಪಿನ ದೇವೇರ್ನ ಕಂಡ ಪರಬ್ರಹ್ಮನ ಸುರೂತ ಪದ ಸಹಸ್ರನಾಮಡು ವಿಶ್ವಂ ವಿಷ್ಣು ಷಟ್ಕಾರು ಅಲ್ತದ ಶುರು ಹಾಕೊಂಡು ಸುರೂತ ಪದಾರು ವಿಶ್ವ ಕಂಡ ಬ್ರಹ್ಮೇರ್ವತ್ಯರಲ್ಪ ವಿದ್ಯಾಲಯ ವಿದ್ಯೆಡು ಈ ವೈದ್ಯರ್ನ ನಮ್ಮ ಕನ್ನಡ ವೈದ್ಯ ವೃತ್ತಿ ಹಿಡಿದು ವೈದ್ಯರ್ಲು ಪಂಪಿನ ಪುದಾರು ವೈದ್ಯನಿ ಪಂಪಿನ ಕೆಲವರು ಸಂಶೋಧಕರು ಪಂಪಿನ ಕೇಂದ್ರ ಪಾರ್ಮಿಕರು ನಿಜವಾದ ವೈದ್ಯರ್ಲಿನ ಪುದಾರಿಗೆ ಮರ್ದು ಕೊರ್ಪಿನ ಕಾರಣ ಅತ್ತು ವೈದ ಪಂಪಿನ ಪುದಾರದ ಅರ್ಥ ಭಾರಿ ಮಲ್ಲ ಅರ್ಥ ಉಂಟು ಐಕೆ ಮಹತ್ವರವಾದ ಅರ್ಥ ಉಂಟು ವೈದ ಬಂದ ಏರು ಬೆನ್ಮೇರು ಪಂಡ ಪರಬ್ರಹ್ಮನ ಬೊಕ್ಕ ಗಾಳಿದೇವರು ಪಂಡ ಪ್ರಾಣತತ್ವದ ಈ ರಡ್ಡು ಶಕ್ತಿನ ಉಪಾಸನೆಯನ್ನು ಅತ್ಯಂತ ಶ್ರೇಷ್ಠ ಮಟ್ಟದ ಮಂತದ್ದು ಅಕ್ಲೇನು ಸೇರು ನವೆ ಏರು ಇಲ್ಲ ಆಯೇ ಬೈದ ಅಂಚಿನ ಬೈದರ್ಲೇನ ಆರಾಧನೆ ನಡಪುನ ಜಾಗ ಗರುಡಿ ಮೂಲು ಬೆಮ್ಮೆರು ಬೆಮ್ಮೆರು ಬೊಕ್ಕ ಬೈದರ್ಲೇಡು ಬೊಕ್ಕ ಒಂದು ವಿಶೇಷ ಬೆಮ್ಮೆರಿನ ಒಟ್ಟಿಗೆ ಸಾನ್ನಿಧ್ಯ ಉಪ್ಪುನ ಒಂದೇ ಶಕ್ತಿ ಪಂಡ ವೈದ್ಯರ್ಲು ಮಾತ್ರ ಬ್ರಹ್ಮ ಪಂಪಿನ ಪುದಾರ ಸೇರಿದ ಬೇರೆ ಶಕ್ತಿಲೆಲ್ಲ ಉಪ್ಪು ಅಂಡ ಬೆಮ್ಮೆರಿನ ಒಟ್ಟಿಗೆ ಕುಲನ ಅವಕಾಶ ವೈದ್ಯರ್ಲೆಗೂ ಮಾತ್ರ ಅಂಚಿನ ಬೆಮ್ಮೆರು ವಿಶ್ವ ವಿದ್ಯಾ ಆಲಯ ಬೆಮ್ಮೆರು ಬೈದರ್ಲಿನ ಆ ಗರುಡಿದ ಪುದರೆ ಮುಲ್ಪಲ ವಿಶ್ವವಿದ್ಯಾನಿಲಯಗಳ ಬರ್ಬೋದು. ನೆಕ್ಸ್ಟ್ ಬೈದರ್ಲಿನ ನೇಮದ ರೂಪ ನಿಖಿಲ್ ಪೂರೆಲ್ಲ ತೂತಾರೆ. ಸಾಮಾನ್ಯವಾದ ಬೇತೆ ದೈವಲೆಗೆ ಇಂಚಿನ ವೇಷಭೂಷಣ ಲೋಪನ ಕಮ್ಮಿ
ಚಪ್ಪರ ಒಂದು ಕರೆಕ್ ಕರೈಟ್ ಸೂರ್ಯ ಬೊಕ್ಕ ತಿರಿಗಟ್ಟುನ ಕ್ರಮ ಇಜ್ಜಿ ಒಂದು ಬೈದರ್ಲೆನ ನೇಮದ ಕ್ರಮ, ಒಂದು ದರ್ಶನದ ಬೈದರ್ಲೆನ ದರ್ಶನದ ಕ್ರಮ. ಸ್ವಲ್ಪ ಕೆಲವು ಕಡೆ ಮುಂಡು ಕಟ್ಟುನ ಕುತ್ತನ ಕ್ರಮ ಉಂಟು, ಕೆಲವು ಕಡೆ ಖಾಲಿ ಚಲನಗೆಜ್ಜೆ ಮಾಡಿನ ಕ್ರಮಗಳು ಉಂಟು. ನೇಮಡು ತಿರಿಗಟ್ಟುನ ಕ್ರಮ ಇಜ್ಜಿ ಅಂಚನೆ ತರೆಕ್ ಚಪ್ಪರಂಬು ಅಂಪಿನ ವಿಶೇಷವಾದ ಒಂದು ಆಭರಣ ಬರ್ಕೊಂಡು ಬಾಕಿ ದೈವಕ್ಕೆ ತಲೆಮಣಿ ತಲೆಪಟ್ಟ ಬರ್ತದೆ. ಅಪರೂಪವು ಕೆಲವು ದೈವಲೆಗೆ ಬೈದರ್ಲಿ ಅತ್ತಂದೆಲ್ಲ ಅಪರೂಪವು ಕೆಲವು ದೈವಲೆಗೆ ಮಾತ್ರ ಉಪ್ಪುನಂಚಿನ ಆಭರಣದ್ದು ಚಪ್ಪರಂಬು ಅಂಪಿನ ಬೊಕ್ಕ ನಮ್ಮ ಪಾತೆರ್ಗ ಒಂದು ಬೈದರ್ಲಿನ ದರ್ಶನದ ಕ್ರಮ ಏನೇ ಕಟ್ಟಂಡೆ ಬೈದರ್ಲಿನ ದರ್ಶನ ತುರಿಯ ಕರೆತ್ರ ಬೊಕ್ಕ ಚಲನಗೆಜ್ಜೆ ಒಂದು ಮೂಜಿ ಬಾರಿ ಪ್ರಧಾನವಾದ ವಸ್ತುಲು. ಕೆಲವು ಕಡೆ ಚಲನಗೆಜ್ಜೆ ಮಾತ್ರ ಪಾಡುವೇರೆ, ಕೆಲವು ಕಡೆ ಮುಂಡು ತುತ್ತದೆಲ್ಲ ದರ್ಶನ ಹಾಕೊಂಡು ಇಂದು ಚಪ್ಪರ ಒಂದು ಕೈತಳ್ಳ ತೋಜವನಲ್ಲಿ ಒಂದು ಬೈದರ್ಲನ ನೇಮ ಪಣ್ಣಿ ಒಂದು ಬೈದರ್ಲನ ದರ್ಶನದ ಒಂದು ಚಪ್ಪರ ಬಂದು ಇದು ಒಂದು ಸ್ಲೈಡ್ ಬರ್ತದೆ. ಎಮ್ಮರೆ ಗುಂಡ ಗರಿಯ ಒಂದು ಗುರ್ಜಿ ಅಂತ ಸುರಿಯ ಬಗ್ಗೆ ಕಟ್ತದೆ. ಸ್ವರೂಪ ಬೈದರ್ಲಿನ ಆರಾಧನೆ ಇದೆ, ಗರುಡಿ ಆರಾಧನೆ ಉಪ್ಪುನ ಕೆಲವು ತಪ್ಪು ಕಲ್ಪನೆಗಳ ಬಗ್ಗೆ ಪಾದರ್ಗ ನಮ್ಮ ಮಸ್ತ್ ಜನ ಸಂಶೋಧಕರವಡು ಅಥವಾ ಆರಾಧಕರವಡು ಅಥವಾ ನಮ್ಮ ಹಿರಿಯರವಡು ಕೆಲವರು ಪಂಪಿನಕ್ಕೆ ಎಂದುಪ್ಪ ಬೈದೇರ್ಲು ಸಮರ ವೀರರು, ಬೈದೇರ್ಲು ಯುದ್ಧ ವೀರರು. ಆಕಲು ಯುದ್ಧ ಮಂತಿನ ಕಾರಣಗಾತ್ರ ಆಕಲೇನು ದೈವತ್ವ ಗೇರಾಯರು ನರಮನಿ ದೈವತ್ವ ಗೇರಾದು ಆಕಲೇನು ಆರಾಧನೆ ಮಂತೊಂದು ಬರ್ತೇರು ಪಂಪಿನ ಒಂಜಿ ತಪ್ಪು ಕಲ್ಪನೆ ಉಂಟು. ಎರಡನೇದಾದ ಬೈದೇರ್ಲೆಗ್ 450 ವರ್ಷ 200 ವರ್ಷ ಇಂಚಿನ ಇತಿಹಾಸ ಪುರುಷರು ಇಂಚೆ ಬಗ್ಗೆ ಇತ್ತಿನ ಹಾಕಲು ಪಂಪಿನ ಒಂಜಿ ಕಲ್ಪನೆ ಎಲ್ಲ ಉಂಟು. ಇಂದು ರಡ್ಡೆಲ್ಲ ತಪ್ಪು ಕಲ್ಪನೆ. ಎರಡನೇದ ಗರುಡಿ ಪಂಡಿತ ಯುದ್ಧ ತರಬೇತಿ ಕೇಂದ್ರ ಪಂಪಿನ ಒಂಜಿ ತಪ್ಪು ಕಲ್ಪನೆ ಎಲ್ಲ ಉಂಟು. ಗರುಡಿ ಪಂಡಿತ ಬೈದೇರ್ಲೆ ಹಿಡಿದು ದುಂಬುಲ ಗರುಡಿಲಿತ್ತ ಅವನು ಯುದ್ಧ ಸಾಧನೆ ಕಲ್ಪ ಹೊಂದಿದ್ದೇರು. ಅಂಚಿನ ಗರುಡಿಲೇಡು ಐಟ್ ಒಂಜಿ ಸಾಧನೆ ಮಂತಿನ ವ್ಯಕ್ತಿಲಾಯಿನ ಬೈದೇರ್ಲೇನು ಅವೇ ಗರುಡಿಲೇಡು ಆರಾಧನೆ ಮಂತರ ಶುರು ಮಂತೇರು ಪಂಪಿನ ಒಂಜಿ ನಂಬಿಕೆ. ಇಂದುಲ ಗರುಡಿ ಬಂಡ ಯುದ್ಧ ಕೇಂದ್ರ ಆಯ್ತು, ಯುದ್ಧ ತರಬೇತಿ ಕೇಂದ್ರ ಆಯ್ತು, ದಾಯ ಪಂಡದ ಪಂಪಾಯ್ತು. ಮೂಜಿನದಾದ ಬೈದರ್ಲೆ ನನ್ನ ನೇಮ ಪಂಡ ಒಂಜಿ ಅಪರಕರ್ಮ ಪಂಪಿನ ನಂಬಿಕೆ ಪಂಪಿನ ಮೂಢ ನಂಬಿಕೆ ಪಂಪಿನ ಎಡ್ಡ ಶಬ್ದ ಅನ್ನೋದು. ಕೆಲವು ಜನಕ್ಲೇಡ ಕೆಲವೊಂದತ್ತು ಹೆಚ್ಚಿನ ಭಾಗಲೇಡು ಈ ನಂಬಿಕೆ ಉಂಟು. ಅವು ದಯಪಂಡ ಅವು ತೂನಾಗ ಒಂಜಿ ರೀತಿ ಅಂಚಿನ ತೋಜುಂಡು ಪಂಪಿನ ಕಾರಣಗ ಅದಕ್ಕೂ ಅಥವಾ ಈ ಆರಾಧನೆ ಶ್ರೇಷ್ಠವಾದ ಆರಾಧನೆ ತಿರ್ತು ಮನ್ಪೋಡು ಪಂಪಿನ ಉದ್ದೇಶಲಾದಕ್ಕೂ ನಮಗೆ ಗೊತ್ತುಜ್ಜಿ ದಾಯ ನಿಜವಾದ ಕಾರಣದಾದಂದು ಗೊತ್ತುಜ್ಜಿ. ಬೈದೇರ್ಲೆಗ್ ಅಪರಕರ್ಮ ಆತಜ್ಜಿ ಐದು ಹಾಕ್ಲೆಗ್ ವರ್ಷ ಅಪರಕರ್ಮದ ಪ್ರಕ್ರಿಯೆಯಲ್ಲಿ ಮನ್ಪುನು ಬೈದೇರ್ನ ನೇಮ ಪಂಪಿನ ನಮ್ಗೆಂದು ಎಂಕ್ಲ ಹಿರಿಯರ್ಲ ಎಂಕ್ಲೆ ಪಂಪಿನನೆ ಸತ್ತಾದಿ ಎಲ್ಲ ಮಂತಿನಿಂದ ಪಂಪಿನ ಪನೊಂದಿದ್ದ ಇಂದು ಓಲಾ ಒಂಜಿ ಕಡೆ ಇಟ್ಟು ನಮ್ಮ ಕೈ ತತ್ತಬಹುದು ನೆತ್ತ ಹಿನ್ನೆಲೆದಾದ ನೆತ್ತ ಮಹತ್ವದಾದ ಪಂಪಿನ ನಮ್ಮದ ಕೈ ತತ್ತಬಹುದು ಐದಾದ ನಮ್ಮ ಬೈದೇರ್ಲಿನ ನೇಮ ಬಂದ ಅಪರಕರ್ಮ ಪಂಪಿನ ಒಂಜಿ ಎಲ್ಲ ನೆಟ್ಟು ತಿಕ್ಕೊಂಡು ಬೋದು ದೈನಿಕಲ. ಈ ಕಾರಣದು ಎಷ್ಟೋ ಜನ ಬೈದರ್ಲಿನ ನೇಮ ಕಟ್ಟಂದಿನ ಬೈದರ್ಲಿನ ಗುಂಡದಲ್ಲ ಪೊಗ್ಗಂದಿನ ಅಂಚಿನ ಪರಿಸ್ಥಿತಿ ಎಲ್ಲ ಉಂಟು. ಐತೆ ಬೈದರ್ಲೆಗ್ ಆವಡು ಬೈದರ್ಲಿನ ನಂಬುನಕ್ಲೆಗ್ ಆವಡು ಐತೆ ಬಾಲ ತೊಂದರೆ ಇದ್ದಿದಲ್ಲ ಅಡಲ್ಲ ಕೆಲವೇರು ಕೆಲವೊಂದು ಇಂಚಿನ ಬೈದರ್ಲಿನ ಆರಾಧನದ ಅಂಚಿನ ಒಂದು ಶ್ರೇಷ್ಠವಾದ ಆರಾಧನೆಯನ್ನು ಒಂದು ಅವಕಾಶ ಕಳೆವನ್ನು ನಿರ್ಧಾರ ಒಕ್ಕೊಂದಿಗೆ ನಮ್ಮ ಮೂಢ ನಂಬಿಕೆ ಬಂಗಂಡ
ಗರಿಯ ಪಂಡ ಬೈದರ್ಲಿನ ನೇಮಡು ಬಾಕಿ ದೈವಲ್ನ ನೇಮಡು ಹೆಚ್ಚಾದ ಬಾಕಿ ದೈವಲ್ನ ನೇಮಡು ಹೆಚ್ಚಾದ ಸುತ್ತದೀಪಿನ ನೇಮ ಆಪಿನ ಕ್ರಮ ಅಂಟ ಬೈದರ್ಲಿನ ಸುತ್ತದೀಪಿನ ಉಂಟು ಕ್ರಮ ಆಂಡಲ್ಲ ಗರಿಯಾಗಿ ಹೆಚ್ಚಿನ ಮಹತ್ವ ಗರಿಯ ಪಾಡ್ದು ನೇಮ ಆಪಿನ ಕ್ರಮ ಗರಿಯ ಕಟ್ಕೋದೆ ನಿಕ್ಲಿಗೆ ಈ ರೀತಿ ಬರ್ಕೊಂಡು ನೆಟ್ಟು ರಡ್ಡು ಗರಿಯನ್ನು ಸೇರಾದು ಒಂದೇ ಗರಿಯ ಮಂತದೇರು ಕೆಲವು ಕಡೆ ರಡ್ಡು ಪ್ರತ್ಯೇಕ ಪಾಡಿನ ಕ್ರಮ ಉಂಟು ಕೆಲವು ಕಡೆ ಮೂಜಿ ಗರಿಯ ಪಾಡಿನ ಕ್ರಮ ಉಂಟು ಬುಕ್ಕಾಗಿ ಬರೀ ಬೈದಲಿನ ಕೈ ತುಪ್ಪುನ ಸೂರ್ಯ ಇದು ಯುದ್ಧ ಖಡ್ಗ ಬಂಪಿನೆಲ್ಲ ನಮ್ಮನ್ನ ತರೇಟುಂಡು ಅಂಚನೆ ದೈವಲ್ನ ಕೈ ತುಪ್ಪುನ ಕಡ್ಸಲ್ಲ ಅವಳ ಯುದ್ಧ ಖಡ್ಗನೆ ಪಂಪಿನಾಗ ಕೆಲವರ ನಂಬಿಕೆ ಉಂಟು ಅಲ್ಲ ನಿಜವಾದ ಅವು ವಿಷಯ ಅವು ಆಗ್ತದೆ ಐ ತುಪ್ಪುನ ಸತ್ಯ ಬೇತೆ ಉಂಟು ಕುಡಂಜಿ ಬೈದಲಿನ ಚಪ್ಪರ ಉಂಟು ಇಂದುಲ ಅಂಚನೆ ಇನ್ನೇನಿಲ್ಲ ಇಂದು ದಾದಂದ ಅರ್ಥ ಅವಂತೆ ಒಡೆಮಟ್ಟ ಬಂದು ಈಂದದ ಇರಕ್ಕೆ ಹೋಲಿಸವನ ಮುಂಚಿನ ಅಡೆಮುಟ್ಟ ಪರಿಸ್ಥಿತಿ ಇರ್ತದಂತೆ ನೆತ್ತಲ ವಿಷಯದ ಬೊಕ್ಕ ಪಾತೆರ್ಗ ಇದಕ್ಕೂ ಬೈದೇರ್ಲು ಸಮರ ವೀರರು ಪಂಪಿನ ವಿಷಯ ಉಂಟ ಬೈದೇರ್ಲು ಯುದ್ಧ ಮಂತದಿಂದ ಏತು ಪ್ರಕರಣ ಉಂಟು ಬೈದೇರ್ಲು ಯುದ್ಧ ಮಂತದಿನ ಯುದ್ಧ ಅಂದ ಮಂತದಿನ ಬಂಡ ಒಂದು ಹೆಣ್ಮೂರದ ಯುದ್ಧ ಅವು ಗುಡ್ಡ ಎಲ್ಲೆಲ್ಲ ಪೆಟ್ಟು ಗಲಾಟೆ ಆದಪ್ಪು ಓದಿ ಪಂದ್ಯದ ಗಡಿಟ ಆದಪ್ಪು ಅಕ್ಕಡ ಬೇತೆ ಒರಿಯರಿ ವ್ಯಕ್ತಿದ ಯುದ್ಧ ಮಂದ ಲಡಾಯಿ ಮಂತದಿರ್ತಾರೆ ಸಮರ ಅಂದ ಮಂತದಿತ್ತಂದಾಗಲೂ ಜೀವಮಾನಡು ಒಂಜಿ ಸಮರ ಮಂತದಿನ ಅವು ಹೆಣ್ಮೂರದ ಸಮರ ಆ ಹೆಣ್ಮೂರದ ಸಮರಡು ಅಕ್ಕಲು ಅವೇನು ಅಕ್ಕಲು ಗೆಂದುದ ಜೇರು ಎದುರುದ ಏರು ವಿರೋಧಿ ಇಲ್ಲೇ ಆಯನ ಸೋಪಾದ ಜೇರು ತನ್ನ ಅರಸು ಏರ ಪರವಾದ ಅಕ್ಲಿ ಯುದ್ಧ ಮಂತದೇರ ಆಯನ ಗೆಂದಾದ ಜೇರು ಬದಲಾದ ಅಕ್ಲ ಜೀವನ ಅವುಲ ನೇರವಾದ ಯುದ್ಧಡ್ ಸೈದಿನಾತ್ ಪಿರೌಡು ಎದುರು ಯುದ್ಧಡ್ಲ ಸೈದಿನಾತ್ ಪಿರೌಡೋರಿ ಬಾಣ ಬಡ್ದು ಕೋಟಿ ಬೈದ್ಯರೇನು ಕೇಳ್ಪಿನ ಇಂಚಿನ ಅಲ್ಪ ಸಮರವೀರರು ಪಂಪಿನ ಪದ ಸರಿಯಾತು ಅಕ್ಲ ವೀರರಂದು ವೀರ ಪಂಪಿನ ದೇವರಿಗೆ ಪಂಪಿನ ಪುದಾರು ವೀರ ಪಂಪಿನ ಪೆಟ್ಟುಲ ಗಲಡೈ ಮಂತಿನ ಕೊಪ್ಪಿನ ಪುದಾರತ್ತು ವೀರ ಪಂಪಿನ ದೇವರಿಗೆ ಪಂಪಿನ ಪುದಾರು ಅಕ್ಲು ವೀರರಂದು ವೀರಪುರುಷರಂದು ಸರಿ ಆಂಡ ಸಮರ ವೀರರು ನಮ್ಮ ಲಕ್ಕ ಪೆಟ್ಟು ಗಲಾಟೆ ಅಂತದ್ದು ಐಟ್ ಆ ಕಾರಣ ಗಾತ್ರ ಜನ ಪ್ಲಾಕ್ಲೇನ್ ನಂಬುನಾಗ್ತದೆ ಎರಡನೇದಾದ ಗರುಡಿ ಬಂಡ ಯುದ್ಧ ತರಬೇತಿ ಕೇಂದ್ರ ಅದು ಇಂದು ಕೇರಳದ ಕಳರಿ ಉಂಡು ಮೂಲು ಗರುಡಿ ಉಂಡು ಕೇರಳದ ಪುನಃ ಕಳರಿಡಿ ಇನಿಕಲ ಯುದ್ಧ ವಿದ್ಯೆಲು ಯುದ್ಧ ವಿದ್ಯೆ ಆಗ್ತದಲ್ಲ ಪ್ರದರ್ಶನ ವಿದ್ಯೆ ಆದಾಂಡಲ್ಲ ಕಲ್ಪ ಒಂದಿಲ್ಲ ಇನಿಕಲ ಅವೇ ಕಳರಿ ಇಡೇ ಬರ್ತದೆ ಗರುಡಿ ಆತೀನಿ ಬಂಪಿನ ನಂಬಿಕೆ ನಮ್ಮ ಸಂಶೋಧಕರಿಗೆ ಆಂಡ ಕಳರಿ ಇಡೇ ಬರ್ತದೆ ಗರುಡಿ ಅವಡೆ ಬಂಡದುಂಡ ಅದು ಗರುಡಿ ಮುಲ್ತಬಹುದು ಅಡೆ ಪೋನಾಗ ಕಳರಿ ಆದುತ್ತರ್ಲೆ ಗರುಡಿ ಮನ್ಪಿನ ಇತ್ತಂಡು ಗರುಡಿಲು ಯುದ್ಧಾಭ್ಯಾಸ ಮನ್ಪನ ಗರುಡಿಲು ಇತ್ತಂಡು ಮನ್ಪಿನ ಸಂಶಯ ಇತ್ತು ದುಂಬಲ ಇತ್ತಂಡು ಬೈದರ್ಲ ದುಂಬಲ ಗರುಡಿಲಿ ಇತ್ತ ಬೈದರ್ಲನ ಗರುಡಿದ ಆ ಗರುಡಿ ಮನ್ಪಿನ ಶಬ್ದಗ ಅರ್ಥದ ಆದ ಬೈದರ್ಲಿನ ಗರುಡಿ ಬಂಡ ಯುದ್ಧ ಕೇಂದ್ರನ ಅಂಚಿನ ಯುದ್ಧ ತರಬೇತಿ ಕೇಂದ್ರ ಅಂಟ ಒಂಜಿ ಯುದ್ಧ ತರಬೇತಿ ಕೇಂದ್ರ ನೆತ್ತೆರ ಬೂರ್ನಕ್ಕೆ ನಿಷೇಧ ಕೂಡ ನೆತ್ತೆರ ಒಂದು ಯುದ್ಧ ಬಂಡ ಅಲ್ಪ ನೆತ್ತೆರ ಪಂಪಿನ ಸಹಜವಾಯಿನ ಏನೆಲ್ಲ ಕರೆ ಕಡ್ಪೇರು ಕೈಕಾರ ಕಡ್ಪೇರು ಅಲ್ಪ ನೆತ್ತೆರ ಬೂರ ಒಂದು ಒಪ್ಕೊಂಡು ಅಂಚಿನ ಅಲ್ಪ ನಮ್ಮ ಓವೇ ನಿಖಲು ಸರಿಯಾದ ಗೊತ್ತಿತ್ತಿನ ಗಡ್ಡ ಕೇಳ್ತೋಲೆ ಇದು ಗರುಡಿ ಪೂಜಾರಿ ಅವಡು ಗರುಡಿದ ಪೂಜೆನ ಮನ್ಪುನಕ್ಲ ಅವಡು ಕೈಟ್ ಒಂದು ಗಾಯ ಎಲ್ಲೇ ಗಾಯ ಎತ್ತಂದ ಗರುಡಿದ ಲೈವ್ ಒಪ್ಪುದು ಅಂಚಾಂಡ ಆತ ಅಲ್ಪ ಐಕ ಆತ ನಿಷೇಧದ ನೆತ್ತೆನ ನಮ್ಮ ಬನ್ನುವ ಅವು ಇಜ್ಜಿ ನಾವು ನಮ್ಮ ನರಮಾನಿ ಮಂತೊಂದಿನ ಬೈದರ್ಲೇದ ಅಂತ ಇಜ್ಜಿ ಬೈದರ್ಲಿನ ಪಾಡ್ದ ನಡುವು ಲೆಕ್ಕ ಉಂಟು ಮೂಜೂರು ನಿಂಜೂರು ಹೋಯಿನ ಬೈದರ್ಲು
ಅಲ್ಪ ಸೂರ್ಯ ಊರು ಒಂದು ಜಾಗ ಮುಲ್ಪ ಗರಡಿ ಮನ್ಪೊಲಿ ಅವಳು ಸೂರ್ಯ ಊರಿನಾಗ ನೆತ್ತೇರು ರಟ್ಟಿಂಡ ಅಲ್ಪ ನೆತ್ತೇರು ರಟ್ಟಿನ ತೂದು ಈ ಜಾಗ ನಮಕ್ ಗರಡಿ ಮನ್ಪೆರ ಅರ್ಹ ಹತ್ತು ಬಂಡದ ಅಕ್ಲ ಜಾಗನ ಬುಡ್ದು ಅಲ್ತಡ್ದು ಬಹುಶಃ ಇಂಜೂರು ಹೊಡೆದು ಬಹುಶಃ ಬೋಳಾಗ ದನ ಎದುರುಕೋಬೇಕು ಅಂಚ ಬೈದಲಿನ ಪಾಡ್ದ ನಡ್ಲ ನೆತ್ತೇರು ನಿಷಿದ್ಧ ಪಂಪಿನ ಉಂಟು ಯುದ್ಧ ತರಬೇತಿ ಕೇಂದ್ರ ಸಾರಿ ಒಂಜಿ ಯುದ್ಧದ ಸನ್ನಿವೇಶ ಅದು ಅಲ್ಪ ಜೀವ ಬೋಪಿನ ಸೈಪಿನ ಪಂಪಿನ ಲೆಕ್ಕಗಿಜ್ಜಿ ಜನ ಸೈಯೊಂದೇ ಉಪ್ಪುಂಡು ಅಂಚಿನ ಅಲ್ಪ ಒಂದು ಯುದ್ಧ ತರಬೇತಿ ಕೇಂದ್ರ ಆಮೇಸೂತಕದಲ್ಲಿ ನಿಷೇಧದಾಯಿ ಅಥವಾ ಗರಡಿ ಪಂಡಂತ ಯುದ್ಧ ತರಬೇತಿ ಕೇಂದ್ರ ಎಲ್ಲ ಆಗ್ತದೆ ಪೂಜಿನ ತಾಗ ವೈದ್ಯರ್ಲನ ನೇಮ ಪಂಡ ಅಪರ ಕರ್ಮ ಪಂಪಿನ ಒಂಜಿ ನಂಬಿಕೆ ಉಂಟು ಬೈದೆಲ್ಲ ನೇಮಗ ಅಪರ ಕರ್ಮದ ಕುದರು ಬರೆಯರೆ ಈ ಅಪವಾದ ಬರೆಯರ ಕಾರಣ ಮುಖ್ಯವಾದ ಕೆಲವೊಂದು ಅಂಶಗಳುಲ್ಲ ಕಡೆ ಅಂತ ಹೋದೆ ಒಂಜಿಂದು ಗುರ್ಜಿ ಈ ಗುರ್ಜಿ ಕೆಲವು ಕಡೆ ಗಡಿ ಪತ್ತಿನ ಕಿಲಾವಡು ಅರಸು ಮನೆತನ ದಕ್ಲೆಗು ಎಣ್ಣೆ ಪತ್ತಿನ ಹಾಕ್ಲೆಗು ಪ್ರಧಾನ ದೈವದ ಚಾಕ್ರಿ ದಕ್ಲಿನ ತಾವು ಆನಾಗ ಇಂಚಿನ ಗುರ್ಜಿ ಬಾಡಿನ ಕ್ರಮ ಉಂಟು ಮೇಲ್ತುವುದು ಜನ ಮೂಲ ಗುರ್ಜಿ ಉಂಡು ಬಂಡಿ ಕೂಡಲಿಂದು ತಾವುದ ಕ್ರಮ ಅಥವಾ ಅಪರಕರ್ಮದ ಕ್ರಮ ಪಂಪಿನ ಜನಕ್ಕೆ ನಂಬಿಕೆ ಉಂಟು ಅಡೆ ಈ ಗುರ್ಜಿ ಪಂಪಿನ ಅವು ಒಂದು ಸ್ಥಾನಮಾನದ ಸಂಕೇತ ಹೊರತು ಅವು ಅಪರ ಸಂಕೇತ ನಿಕ್ಲೆಗೆ ನಿತ್ತ ಬಗ್ಗೆ ಹೆಚ್ಚಿನದ್ದು ಬೋಡುಂದಂಡ ಕೆಲವು ದೈವಲೆಗಳು ಮಾತ ದೈವಲೆಗಳು ಹೆಚ್ಚಿ ಕೆಲವು ಉನ್ನತ ಸ್ಥಾನದ ಹೆಚ್ಚಿನ ಕೆಲವು ದೈವಲೆಗಳು ಗುರ್ಜಿ ನೇಮ ಪಂಡದೇ ನೇಮ ಹಾಕೊಂಡು ಆಯ್ತು ಗುರ್ಜಿ ಪಾಡ್ದ ಹಾಪಿನ ನೇಮದು ಗುರ್ಜಿ ನೇಮ ಅಂದ್ರೆ ನೇಮ ಹಾಕೊಂಡು ಅಲ್ಪ ಎರಲೊಂದು ಆ ದೈವ ಅಪರ ಕರ್ಮ ಅಂದ್ರೆ ಎಲ್ಲ ಬಂದಿದ್ದು ಬೈದ ಇರ್ಲಂಗ ಮಾತ್ರ ಇದು ನಮ್ಮ ತರ ಇಟ್ಟುಕೊಳ್ಳೊಂದು ರಜ್ಞತ ಗುರ್ಜಿ ಇತ್ತ ನಮ್ಮ ಇನ್ನಿಕ್ಲ ಮುಲ್ಪ ಇಕ್ಲ ಕುಡ್ಲ ಬಾಗಡು ದಿಂಡು ಅಂತೇಳಿ ಮಣ್ಣ ಗುಡ್ಡ ದಿಂಡು ನಿಕ್ಲ ಕೇಂದ್ರತಾರೆ ಆಯ್ತು ಗುರ್ಜಿ ರಥೋತ್ಸವ ಅಂತಲ ಅಂತೇಳಿ ಗುರ್ಜಿ ರಥೋತ್ಸವ ದೇವರೆಗಳು ಹಾಕುದು ಅಡ ಬೈದರ್ಲೆಗೆ ಮಾತ್ರ ಇದು ನಮ್ಮ ಅಪರ ಕರ್ಮ ಅಂತ ಇನ್ನೊಂದಿಲ್ಲ ರಡ್ಡನೇ ಕಾರಣ ಪ್ರಮುಖ ಕಾರಣ ಈ ಗರಿ ಅವರು ಇನ್ನು ತೂನಾಗ ಸ್ವಲ್ಪ ಬೊಂಬೆ ಬರ ಮೇಲೆ ಪಾಡ್ದ ಅದು ಗೊತ್ತಾಗುದು ಕೆಲವು ಕಡೆ ಇಟ್ಟು ರಡ್ಡ ಪುನಃ ಜಪಡ ಇಲಾಖ ಜಪಡ ದುಪ್ಪೇರು ಅಡ ಐತ ಉಲಾಯಿಡ್ ಪಾಡಿನ ವಸ್ತುಲೇನು ತೂಯಾರಡ ಅವು ದಾದಂಗ ಸರಿಯಾದ ತೆರಿಯಾರಡ ಅವು ಪುನಃ ಜಪಡವನ್ನ ಅದರ ಅಪರ ಕರ್ಮ ಪಂಪಿನ ಇಟ್ಟು ವಾ ಅಂದುಲ ಇತ್ತು ನಿಕ್ಲೆಗೆ 10 ಪಂಪಿನ ಇಟ್ಟು ವಾ ಸಂಶಯ ಎಲ್ಲ ಹೋಗ್ತದೆ ಆಯ್ತಲ್ಲ ಬಾರ ಪಾಡುವರು ಉಕ್ಕು ತಪ್ಪು ಪಾಡುವರು ಅಶ್ವತ್ಥ ಪಾಡುವರು ನೇರೋಲ್ ಧೈರ್ಯ ಪಾಡುವರು ಬಂಬೆ ಪಾಡುವರು ನೆಟ್ಟು ಅಶ್ವತ್ಥದ ಪ್ರಾಧಾನ್ಯ ಮಾತ್ರೆಗಳ ಗೊತ್ತುಂಟು ನಮ್ಮ ಒಂದು ಅಶ್ವತ್ಥದ ಗೆಲ್ಲು ಒಲಿದು ಗುರುಂಡೆಲ್ಲ ಒಂದು ದಿಕ್ಕೆಲೆ ದೀಪುಜ ಅಂಚಿನೇನೆ ನಮ್ಮ ಮೂಲ ಗರಿಯದೊಲೈ ಪಾಡೊಂದಿಲ್ಲ ಅಶ್ವತ್ಥ ಧೈರ್ಯ ರಟ್ನೆತ ನೇರೋಲ್ ಧೈರ್ಯ ಐತೆ ಸಂಸ್ಕೃತ ಕುಡೊಂಜಿ ಪದಾರ್ ಬ್ರಹ್ಮಣ್ಯ ಅಂದು ಬೈದರ್ಲು ಎಕಡೆ ಪಂಡೆ ಬೆಮ್ಮೆರೇನು ತೆರಿನಾಯಿ ಏರು ಪ್ರಾಣತತ್ವ ಬೆಮ್ಮೆರೇನು ಸಂಪೂರ್ಣವಾದ ತೆರಿದಿನ ಬೈಜಿ ಎಂದು ಪಂಡೆ ಮೂಲ ಬ್ರಹ್ಮಣ್ಯ ಪಂಡ ಸುಬ್ರಹ್ಮಣ್ಯ ಪದಾರ್ ಕೇಂದ್ರ ಬ್ರಹ್ಮಣ್ಯ ಪಂಡ ಬ್ರಹ್ಮನ್ ತೆರಿದಿನಾಯಿ ಅಂಚಿನ ನೇರೋಲ್ ಧೈರ್ಯ ಅಲ್ಪ ಉಂಟು ಬೊಕ್ಕ ನೆತ್ತ ಮೇಲ್ಡ್ ಕುರುನೀರು ಮೇಲ್ಡ್ ಐತ ಮೇಲ್ಡ್ ಒಂದು ಚಕ್ಕಂದಲ್ಲಿ ಅಂದು ಬರ್ಕೊಂಡು ಐತ ಮೇಲ್ಡ್ ಒಂದು ತಾರಾಯ್ದ ಗಡಿಟ್ಟು ದೀಪನ ಹಾಕೊಂಡು ಈ ತಾರಾಯ್ದ ಗಡಿತ ದೀಪ ತೂದು ಕೆಲವರಿಗೆ ಸಂಶಯ ಪುನಃ ತರತಮಿತ್ತು ತಾರಾಯ್ದು ದೀಪಿನ ಉಂಟು ಪುನಃ ತರತಮಿತ್ತು ನಿಜವಾಯಿನ ಕ್ರಮ ತಾರಾಯ್ದಿನಾಗ ಇಡೀ ತಾರಾಯಿನ ದರ್ತದ್ದು ಇಡೀ ತಾರಾಯಿನ ಉದ್ದೋಗ ದರ್ಪೋಡು ಇಂಚ ಅಡ್ಡಗ ದರ್ಪಣ ಆಗ್ತದೆ ಇಡೀ ತಾರಾಯಿನ ಉದ್ದೋಗ ದರ್ತದ್ದು ದೀನ ಮಾತ್ರ ಪುನಃಕ್ಕೆ ದೀಪಿನಿ ಇದು ಇಂಚಿನ ದೀಪಗಳು ಇದು ಒಬ್ಬ ಬ್ರಹ್ಮಕಲಶದ ಅಲ್ಪ ತೂಲೆ ಅಥವಾ ವಿಶೇಷ ಪೂಜೆನ ದೇವರಿಗೆ ರಂಗಪೂಜೆ ಇತ್ಯಾದಿ ಪೂಜೆಲೆ ನಾನಾಗ ತಾರಾಯದ ಗಡಿಟ್ಟು ದೀಪಿನ ಕ್ರಮ ಪೂರಾ ದೇವಸ್ಥಾನಲ್ಲೇ ಇಡುಂಟು ಹೌದಾ ನಮಗೆ ಬೈದೆಲ್ಲ ಗರಡಿಗೆ ಮಾತ್ರ ಒಂದು ಅಪರ ಕರ್ಮದ ಸಂಕೇತದಾಯಕ ಅಪಗ ಕೆಲವರ ಒಂಥರ ಒಂದು ಸಮಾಧಿ ಹಾಕಲ್ಲ ಕೆಲವರ ಒಂಥರ ಪುನಃ ಜಯ ಪುಡವನು
ಮುಲ್ಪ ನಮ್ಮ ಶಬ್ದದ ಬಳಕೆಯನ್ನು ಬಾರಿ ಜಾಗ್ರತೆ ಹಿಡಿದು ಅನ್ನೋದು. ಸಮಾಧಿ ಬಂಡ ಪುನಃ ಕೌಂತು ದಿನ ಜಾಗ ಆಗ್ತದೆ. ಸಮಾಧಿದ ಅರ್ಥ ಬೇತನೆ ಉಂಟು. ಒಪ್ಪಜ್ಜಿ ಪಾರ್ಥಿವ ಶರೀರ ಅಂತಾರೆ ನಮ್ಮ ಹೆಚ್ಚಾದ ಕನ್ನಡ ರೀತಿ ಬಳಕೆ ಪಾರ್ಥಿವ ಶರೀರ ಕಲ್ಪನೆ ಅಂತ. ಪಾರ್ಥಿವ ಶರೀರ ಬಂಡಲ್ಲ ಅಂತೀನಿ. ಪಾರ್ಥಿವ ಶರೀರ ಬಂಡ ಪುನಃ ಆಗ್ತದೆ. ಬಹುಶಃ ಈಗಲೂ ವಿಡಿಯೋ ಏನಂತ ತೂಂದಿರ್ತಾರೆ ಡೇರಂಡಲ್ಲ ಇದಕ್ಕೆ ತೂಂದು ಎನ್ನ ದೇಹ ಪಾರ್ಥಿವ ಶರೀರ ಎನ್ನ ಪಾರ್ಥಿವ ಶರೀರ ಬಂಡ ಎನ್ನ ಪುನಃ ಒಂದಾಗ್ತದೆ. ಒಂದು ಪಾರ್ಥಿವ ಶರೀರ ಪೃಥ್ವಿ ತತ್ವದ ಇದೆ. ಪೃಥ್ವಿ ತತ್ವದ ಆತಿನ ದೇಹ, ಪೃಥ್ವಿ ಬದುಕರ ಬೋಡಿತ್ತಿನ ದೇಹ ಅವು ಏಪಮುಟ್ಟ ಪ್ರಾಣ ಉಂಡ ಆತ್ಮೇಟ ಅವು ನಮ್ಮ ಪಾರ್ಥಿವ ಶರೀರ. ಪ್ರಾಣ ಕೊಯ್ಬೊಕ್ಕ ಪಾರ್ಥಿವ ಶರೀರ ಪ್ರಾಣ ಇದ್ದಾನೆ ನಡೆದಾತ್ರ ಅವು ಕುರಿಯರ ಶುರು ಹಾಕೊಂಡು ಹಾಳಾಕೊಂಡು ಐದಾತ್ರ ನಮಕ್ ಅವು ಪುನಃ ಬಂಟಿನ ಐದು ಕುದಾರ ಬರ್ಕೊಂಡು ಅವೇನು ನಮಗಿನ್ನಿಲ್ಲ. ಪಾರ್ಥಿವ ಶರೀರ ಬಂಡಿ ಕೂಡಲೇ ಪುನಃ ಅಂದ ಆಗ್ತಾನೆ. ನಿಜವಾದ ಪಾರ್ಥಿವ ಶರೀರ ಕೀಳು ಅರ್ಥ ಇದೆ. ಕಳೆ ಬರವಂತ ಕೊಡೊಂಜಿ ಕಳೆ ಬರ ಬಂಡಲ್ಲ ಅಂಚೆನೆ ನಿಕ್ಲೆಗೆ 16 ವರ್ಷ ಬರ ಪುರಿ ಜಗನ್ನಾಥನ ಸನ್ನಿಧಿ. ಪುರಿ ಜಗನ್ನಾಥಗೆ ಹೊಸತ್ತು ಮೂರ್ತಿ ಮನ್ಪುನ ಕ್ರಮ ಉಂಟು. ಪ್ರತಿ 16 ವರ್ಷ ಬರ ಹೊಸ ಮರಾಠ ಹೊಸ ಮೂರ್ತಿ ಕೆತ್ತದು ಅವೇನು ದೇವರಿಗೆ ಅರ್ಪಣೆ ಮನ್ಪುನ ಕ್ರಮ ಉಂಟು. ಆ ಉತ್ಸವಗೆ ಅಕಲ ನಭ ಕಲೆಗಾರ ಅಂತೀನಿ. ನಭ ಬಣ್ಣಿನ ನಮಗೆ ಗೊತ್ತುಂಟು. ಬಂಗಾಳ ಸೈಡ್ ಒರಿಸ್ಸಾ ಸೈಡ್ ಬಕಾರ ಜಾಸ್ತಿ ಬಳಕೆ ಅಂತಾರೆ. ನವ ಕಳೆ ಬರ ಪಂಡ ಹೊಸ ಕಳೆ ಬರ ದೇವರಿಗೆ ಹೊಸ ಕಳೆ ಬರ ಕೊಡಿ ನಿಂದು ಬಟ್ ಕಳೆ ಬರ ಪಂಡ ಅಲ್ಪ ದೇಹ ಅಂದೇ ಅರ್ಥ ಮುಲ್ಪಲ ಈ ಕಳೆ ಬರ ಅಥವಾ ಪಾರ್ಥಿವ ಶರೀರ ಅಲ್ಲ ಪನ್ಪರಡ ಅವು ಪುನಃ ನೆರವಲ್ಲಿ ಅವು ದೇಹ ಏರೆಗೆ ದೇಹ ಇದ್ದಂಗಿನ ಶಕ್ತಿಲೇನು ನಮ್ಮ ದೇಹ ಇತ್ತಿನ ಮಾನವರನ್ನ ಮಿತ್ತ ಆವಾಹನೆ ಮಾಡ್ತಂದಿಲ್ಲ ಆ ಕೊಡ್ತದು ಅಕ್ಲೇನ ಒಂಜಿ ಪ್ರತ್ಯೇಕ ಈ ಮಾನವನ ಮಿತ್ತು ನಮಗೆ 24 ಗಂಟೆ ಅಕ್ಲೇನು ಕುಲ್ಲಾಯರ ಆಗ್ಬೋದು. ಒಂಜಿ ದಿನದ ಮಟ್ಟಿಗೆ ಅಕ್ಲೇನ ಒಂಜಿ ಶರೀರ ಅಕ್ಲೆಗಾದ್ರ ಒಂಜಿ ಶರೀರ ತಯಾರು ಮಾಡ್ತದೆ. ಆ ಶರೀರ ಅಕ್ಲೇನು ಕುಲ್ಲಾವನಕ್ಕೆ ಈ ಗರಿಯ ಬಂತಿದೆ. ಅದಕ್ಕೆ ಗರಿಯದ ಅರ್ಥದ ಎರಡೆಲ್ಲ ವಿಶೇಷ ಉಂಟು. ಗರಿಯದ ಅರ್ಥದ್ದು ಎರಡು ನಮಕ್ಕೆ ಏಪಲ ಮೂಲ ವಿಷಯ ಇವರ ಗೊತ್ತಾಯ್ನೆ ಆದ್ಮೇಟ ಅವು ದಾದನ ಮಲ್ಲ ವಿಷಯ ಮಲ್ಲ ವಿಷಯ ದಾದನ ಅವರ ಗೊತ್ತಾಯ್ಬೇಕು ಎಲ್ಲಿ ವಿಷಯ ಆದ ಈ ಗರಿಯ ಬಂತಿನ ಶಬ್ದ ಆಯ್ತು ಅರ್ಥದ್ದು ಏನಪ್ಪ ಎರಡ ನಮಗೆ ಒಲ್ಪ ಉಂಡು ಗೊತ್ತಾಗ್ಬೋದು. ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗದಪಿ ಗರಿಯಸಿ ಕೇಂದ್ರಪ್ಪಾರ ನಿಗಳು ರಾಮ ಪಂತಿನ ಪಾತ್ರ. ಈ ಗರಿಯ ಹಸಿ ಪಂಡ ಎದ್ದಿನ ಅಕ್ಕಲ ಹುಟ್ಟಿನ ಊರುಲ ದೇಶದ ಇದು ಸ್ವರ್ಗೋಡ್ದಲ್ಲ ಮಿಗಿಲಾಯಿನ ಹಿರಿದಾದದು ದೊಡ್ಡದಾದದು ಮಹತ್ತರವಾದದ್ದು ಗುರುತ್ತಾದದ್ದು ಪಂಪಿನ ಅರ್ಥ ಗರಿಯ ಹಸಿ. ಬೊಕ್ಕೊಂಜಿ ಕಡೆಟ್ ಕೃಷ್ಣ ಭಗವದ್ಗೀತೆ ವಿಭೂತಿ ಯೋಗ ವಿಶ್ವರೂಪದ ದರ್ಶನದ ನೆಟ್ ಕೃಷ್ಣ ಅರ್ಜುನಗೆ ವಿಶ್ವರೂಪ ತೋಜದೆ ಆ ಕೊಡ್ತದೆ ಅರ್ಜುನ ಪಂಪಿನ ಶ್ಲೋಕ ಅಲ್ಲ ಅಲ್ಪಲ ಗುರೂರ್ ಗರಿಯ ಅನ್ನೋದು ಬರ್ಕೊಂಡು ನಿನರ್ದ ಮಿತ್ತದ ವಸ್ತು ಇಜ್ಜಿ ನಿನರ್ದ ಮಹತ್ತರವಾಗಿನ ದಾಲ ಇಜ್ಜಿ ಆ ಗರಿಯ ಮಾಡದೊಂದು ಗರಿಯ ಪಂಪಿನ ಪುದರ್ದ ಅರ್ಥ ಶಬ್ದಾರ್ಥ ಗರಿಯ ಪಂಪಿನ ಮಹತ್ತರವಾದದ್ದು. ಓ ಮಾತಾಡ್ದಲ್ಲ ಮಲ್ಲನ ಓ ಮಾತಾಡ್ದಲ್ಲ ಗುರುತ್ತಾಯಿನ ಮಾತಾಡ್ದಲ್ಲ ತೂಕ ಐತಿನ ಮಾತಾಡ್ದಲ್ಲ ಪ್ರಾಯಡ ಮಲ್ಲಾಯನ ಸುರುತ್ತ ಓ ಉಂಡ ಅವು ಗರಿಯ ಇದು ಇಂಚಿನನೇ ಒಂದು ಅರ್ಥದ ಒಂದು ಬೆಮ್ಮೇರು ಪಂಪಿನ ಶಬ್ದಗಳು ನಮ್ಮ ಕೆಲವರು ಸಂಶೋಧಕರು ಪೆರಿಯಮ್ಮೇರು ಪಂಪಿನ ಒಂದು ಅರ್ಥ ಕೊಡುವಂತೆ ಪೆರಿಯಮ್ಮೇರು ಬಂಡ ಆ ಪೆರಿಯಮ್ಮೇರದ ಮೂಲ ಅರ್ಥ ಅಂದು ಬೆಮ್ಮೇರು ಮಿತ್ತದ 5 ಜಿಲ್ಲೆ ದಾಖಲೆ
ಮಾತ ಮನುಕುಲ ಆವಡು ಅತದ ದೇವಾನು ದೇವತೆಲ ಆವಡು ಆಗಿದ್ದಾರೆ ಏರಿಕೆಂಡ ಹಿರಿಯಮ್ಮೇರು ಏರಿಕೆಂಡ ಬೆಮ್ಮೇರು ಆ ಅರ್ಥ ಸೂಯರ್ಡ ಮಾತ್ರ ಬೆಮ್ಮೇರು ಪಂಪಿನಕ್ಕೆ ಹಿರಿಯ ಪೆರಿಯಮ್ಮೇರು ಪಂಪಿನೇನು ನಮ್ಮ ಅರ್ಥಾನುಸಂಧಾನ ಮನ್ಪೋಲಿ ಇತ್ತ ನಮ್ಮ ದಾದ ಮತ್ತೊಂದೆಲ್ಲ ಬಂಡ ಬೆಮ್ಮೇರು ಪಂಪಿನ ಪೆರಿಯಮ್ಮೇರು ಅವು ಎಂಕೆಲ್ಲ ತುಂಬದವ್ರು ಅರಸು ಅಂಚ ಇಂಚ ಬಂದು ಸಂಶೋಧಕರು ಕೆಲ ಪಂಪಿನ ಕೇಳಿದ್ದ ಬೆಮ್ಮೇರಿನ ವಿಷಯ ಗರಿಯದ ಆಯ್ಬೇಕ ಬೆಮ್ಮೆರೆ ಗುಂಡದ ವಿಷಯ ಬರ್ತಾಗ ಒಂದು ಬೆಮ್ಮೆರೆ ಗುಂಡ ಒಂದು ತೀರ್ಥ ನೆಟ್ ಬೆಮ್ಮೆರೆ ಗುಂಡಾಡು ಮೂಜ ಅಂತ ಅನ್ಸ್ಕೊಂಡು ತೀರ್ಥ ಅಂತ ಅನ್ಸ್ತದೆ ಬೆಮ್ಮೆರನ ಮೂರ್ತಿ ಇತ್ತೆ ಮೂರ್ತಿ ಉಂಟು ದುಮ್ಮು ಮೂರ್ತಿ ಇಜ್ಜಾಂಡು ಹೆಚ್ಚಿನ ಜಾಗದಲ್ಲಿ ಮೂರ್ತಿ ಇಜ್ಜಾಂಡು ಖಾಲಿ ಸಂಕಲ್ಪ ರೂಪಡು ಇತ್ತಂಡು ಇನಿಕೆಲ ಸಂಕಲ್ಪ ರೂಪಡು ಬೆಮ್ಮೆರನ ಗುಂಡದೊಲ ಗುಂಡ ಇದ್ದದ್ದು ಬೆಮ್ಮೆರನ ರೂಪ ಇಜ್ಜಾಂಡಿನ ಸಂಕಲ್ಪ ರೂಪದ ಆರಾಧನೆ ಇನಿಕೆಲ ಕೆಲವು ಗರಡು ಇಲ್ಲೆಡು ಉಂಟು ಐಟು ಒಂಜಿ ಕಡೆಟಂತೂ ವೈದ್ಯರ್ಲು ದರ್ಶನಡು ಉಂಡಾದು ವೈದ್ಯರ್ಲು ಅಕ್ಲ ಕೈಯಾರೆ ಕೊನೋದು ಬೆಮ್ಮೆರನ್ನು ಸ್ಥಾಪನೆ ಮನ್ಪುನ ದೀಪದ ಸಂಕಲ್ಪಡು ಸ್ಥಾಪನೆ ಮನ್ಪುನ ಒಂಜಿ ಕ್ರಮ ಇನಿಕೆಲ ಕೆಲವು ಕಡೆ ನಡತೊಂದು ಐದು ಬೊಕ್ಕ ನೆರೆದು ಮಿತ್ತದೈತು ಅಪ್ಪೆಮ್ಮೇರು ಬಂದ್ಪೇರು ಕೆಲವು ಕಡೆ ಬಳ್ಳಾಕ್ಲು ಒಂದಲ ಬಂದ್ಪೇರು ಕೆಲವು ಕಡೆ ಅಪ್ಪೆಮ್ಮೇರು ಅಂತ ಬಂದ್ಪೇರು ಐದು ಮಿತ್ತದ ಮೂಜಿನ ಅಂತ ಅನ್ಸ್ತದೆ ನೆಟ್ಟು ಗಾಳಿ ದೇವರನ ಆರಾಧನೆ ಈ ಗಾಳಿ ದೇವರನ ಆರಾಧನೆ ಕಡೆ ಪಂಡೆ ಇಲ್ಲಿ ಎಂದು ಪಂಡೆ ಬೆಮ್ಮೇರು ಶುರೂತ ಅಂಡ ಪರಮಾತ್ಮ ಅಂಡ ಐದು ಪಕ್ಕದ ಬೆಮ್ಮೆರನ ಶುರೂತದ ಸೃಷ್ಟಿಯ ನಮ್ಗೆ ಗಾಳಿ ದೇವರು ಆ ಗಾಳಿ ದೇವರು ನಮ್ಮ ಈ ದ್ವೈತಡ್ ತುಪ್ಪ ಹರಿ ಸರ್ವೋತ್ತಮ ವಾಯು ಜೀವೋತ್ತಮ ಅಂದು ತುಪ್ಪತ್ತೆ ಅದೇ ಕಲ್ಪನೆಂದು ಬೆಮ್ಮೆರ ಬಕ್ಕ ಗಾಳಿ ದೇವರು ನೆಟ್ಟು ಮೂಜಿ ಅಂತಸ್ತುಂಟು ಈ ಗರಿಯಡೆ ಕಡೆ ಅನ್ ಪಂಡೆ ಗರಿಯ ಸ್ವಲ್ಪ ಈ ಗರಿಯದ ವಿಷಯ ಪಾತ್ರ ಗರಿಯನ್ನು ಕಟ್ಟುನ ಐತ ಒಂಜಿ ಸುತ್ತ ನಮ್ಮ ದೀಪಿನಿ ಅನ್ಪ ಅಗೇಲ ಅಂಡ ಬಲಸುನು ಅಂತ ಅಂಚನೆ ಗರಿಯದು ಕೂಟುನು ಬಂತೀನಿ ಗರಿಯ ಕೂಟುನು ಬಂತೀನಿ ಬೊಕ್ಕ ಒಂಜಿ ವಿಶೇಷ ಪಂಡ ಗರಿಯಡು ಅವು ಕೋಟಿ ವೈದ್ಯರ್ನ ಗರಿಯ ಒಂದು ಚೆನ್ನೈ ವೈದ್ಯರ್ನ ಗರಿಯ ಅತ್ತಡ ಗರಿಯಲು ಅಂಡ ಬಹುವಚನ ಬಂತಿನ ಕ್ರಮ ಇದು ಒಂಜಿ ಗರಿಯ ಉಪ್ಪಾಡು ರಡ್ಡು ಉಪ್ಪಾಡು ಮೂಜಿ ಉಪ್ಪಾಡು ಗರಿಯನು ಗರಿಯ ಮಾತ್ರ ಪಂಡ ಬ್ರಹ್ಮೆ ಅಥವಾ ಪರಬ್ರಹ್ಮೆ ಒರಿಯೇ ಮಾತ್ರ ಪ್ರತಿಯೊಂದು ದೈವದ ಉಲೈದ ಶಕ್ತಿ ಒರಿ ಮಾತ್ರ ಪಂಪಿನೇನು ನಮ್ಮ ಈ ಆರಾಧನೆ ನಮ್ಮ ಸರಿಯಾದ ನಮ್ಮ ಹಿರಿಯರು ತೆರೆಯೊಂದರು ಅದನ್ನ ನಮ್ಮ ಗ್ರಾಚಾರದನ್ನ ಒಂದು ಕಾಲದ ಈ ಇದು ತಪ್ಪುಕೊಂಡು ಕೆಲವು ವಿಷಯಗಳು ಬೊಕ್ಕದ ಪೀಳಿಗೆಗೆ ಆಕಳು ಮುಟ್ಟಾಯರ ಆಯ್ದು ಆ ಕಾರಣಗಾತದಿಂದ ನಮಗೆ ಗೊತ್ತುಜಿ ಸ್ವಲ್ಪ ಗರಿಯ ಬಂತೀನಿ ಕೂಟುನು ಬಂತೀನಿ ಗರಿಯಾಗಿ ಕೂಟುನು ಬಂಡನಿಗೆ ಗೊತ್ತುಂಟು ಸೇರಾವನು ಒಂದು ಒಂಜಿ ಅರ್ಥ ಬೊಕ್ಕೊಂಜಿ ದೇವರನ ನಮ್ಮ ನೆಟ್ಟು ಪ್ರಿಯರ್ಗಲ್ಲ ಲಲಿತಾ ಸಹಸ್ರನಾಮ ಅಥವಾ ಶ್ರೀದೇವಿನ ನೆಟ್ಟು ಪ್ರಿಯರ್ಗ ದೇವಿಗೆ ತ್ರಿಕೂಟಸ್ಥೇವನ್ ಪೇರು ಮೂಜಿ ಕೂಟ ಅಡ್ಕುಲ್ದಿನಾಲ್ ಪಂಡ ಮೂಜಿ ಶೃಂಗಸ್ಥಾನಲೇಡು ಬೆಟ್ಟದ ತುದಿ ಬಂಪೇರು ಅಂಚಿನ ಕೊಡಿಟು ಕುಲ್ದಿನಾಲ್ ಮೂಜಿ ಕೊಡಿಟು ಕುಲ್ದಿನಾಲ್ ಅತ್ತಡ ಕುಲ್ದಿನಾಯ್ ಅವು ವಿಷ್ಣುನ ನೆಟ್ಟು ಬನ್ನ ತ್ರಿಕಕುಧಾಮ ಅಂದು ಬರ್ಬೋದು ಮೂಜಿ ಕಕುತ್ ಪಂಡ ದುಬ್ಬ ಅಥವಾ ಶೃಂಗಸ್ಥಾನ ಅವರು ವಿಷ್ಣುಗಳ ಭಾಗವಂತರು ಅಥವಾ ದೇವಿ ಅಲ್ಪ ವಿಷ್ಣು ಅವಡು ದೇವಿ ಅವಡು ನಮ್ಮ ದೇವತೆಲತ್ತು ಅಲ್ಪ ಪರಬ್ರಹ್ಮನು ಬಂಪಿನ ಅಂಚಿನ ಮೂಲ ನಮ್ಮ ಗರುಡಿ ಇಡ್ಲ ಬೆಮ್ಮೇರ ಬಣ್ಣದ ಪರಬ್ರಹ್ಮನ ಸ್ವರೂಪದ ಆರಾಧನೆ ಮುಲ್ಪಲ ಅಂಚಿನ ಮೂಜಿ ಕೂಟ ಮೂಜಿ ಗರಿಯನ್ನು ಕೂಟುನು ಅಲ್ಪ ತ್ರಿಕೂಟಡು ನೆಲೆ ಹಾತೀನಿ ಮೂಲು ಕೂಟು ದಿನ ಗರಿಯಡು ನೆಲೆ ಹಾತೀನಿ
ಆ ಒಂಜಿ ಗರಿ ಆಡ್ದು ಗರಿಯ ಒಂಜಿ ಆವಡು ರಡ್ಡ್ ಆವಡು ಅಥವಾ ಮೂಜಿ ಆವಡು ಮೂವರು ಬೈದಲ್ಲಿ ಎದುರುಡು ಉಂಟದ ಆ ಗರಿ ಆಡ್ದು ಅಕ್ಲ ಮೇಯ್ಕ್ ಬೈದರ್ಲಿನ ಆವಾಹನೆ ಮಾಡ್ತಾರೆ ತಂದಿ ಪಂಡದ್ದು ಆ ಕೊಟ್ಟರು ಗರಿಯದಲಾಯ್ಡು ಒಂಜಾದಿತ್ತಿನ ಶಕ್ತಿ ಇದೈ ಬಂದಾಗ ಮೂಜಿ ಹಾಕೊಂಡು ಇದೈ ಬರ್ತದ ನೇಮದ ಪ್ರಕ್ರಿಯೆಯಲ್ಲಿ ಪೂರ ಆಯ್ಬೇಕ ಪಿರ ಕಾಂಡ ನಗ ನೇಮ ಪಿರಿಯರ ನಗ ಕೂಡ ಅಕ್ಲ ಅಡೇಗೆ ಪೋಪೇರು ಅಲ್ಪನೆ ಪೋದ ಐತೈದರು ದೊಡ್ಡಲು ಪಾಡ್ದು ಅಕಡ ಐಕ ಸುರಿಯ ಊಡ್ದು ಅಕುಲು ಅಕ್ಲ ಮೇಯ್ತಿತ್ತಿನ ಶಕ್ತಿನ ಪಿರ ಅವೇ ಗರಿಯಾಗಿ ಸೇರಾದ ಬರ್ಬೇಕು ಇದು ಒಂಜಿತ್ತಿನ ಶಕ್ತಿ ಪಿದೈ ಬಂದಾಗ ರಡ್ಡು ಅಥವಾ ಮೂಜಾದ ಬರ್ಕೊಂಡು ಪಿರ ಉಲಾಯಿ ಪೋನಾಗ ಒಂಜಾದ ಬೋಕೊಂಡು ಇದುವೇ ಕಲ್ಪನೆ ಮುಲ್ಪಲ ಅಂಚೆ ನೋಡ್ಕೊಂಡು ಮೂಲ ನಮಕ್ ತೋಜಿನ ಮೂಜಿ ಅಂತಸ್ತಲ್ಲ ಒಂದು ತೊಳೆ ಈ ಮೂಜಿ ಮುಲ್ಪ ಈ ಮಿತ್ತದ ನೆಟ್ಟು ಎರಡು ಮೂಲೊಂದು ಗುಡ್ಡದ ಕೊಡಿತಲಕ ಅತಡ ಶೃಂಗಸ್ಥಾನ ಮೂಲ ತೋಜು ನಮ್ಮ ನೇಮೆ ದೈವಲ್ನ ಕಲ್ಪನೆ ಬಂದಾಗ ದೈವಲ್ನ ನೇಮದ ನೆಟ್ಟು ಪುರ ಬಂದಾಗ ಸಿಂಗದನ ಮನ್ಪ ಈ ಉದಯ ರೂಪ ಕೊಡವಲ್ಲ ಐಕೆ ಸಿಂಗದನ ಮನ್ಪ ಒಂದು ಮಿತ್ತದ ಒಂಜಿ ಕೂಟ ಉಂಡು ಒಂಜಿ ಶೃಂಗ ಉಂಡು ಮೂಲೊಂಜಿ ಶೃಂಗ ಉಂಡು ಕಡೆ ಮೂಜಿ ಶೃಂಗ ಉಂಡು ಈ ಮೂಜಿ ಶೃಂಗಡು ಮೂಜಿ ಕಡೆ ಮೂಜಿ ಜನ ಕುಲ್ಲರ ಆಗ್ತದೆ ಕುಲ್ದಿನ ಒರಿಯದು ಒಪ್ಪನು ಮೂಜಿದಟ್ಟು ಒಟ್ಟಾದ ಒರಿಯ ಕುಲ್ದಿನಾಯೇ ಪರಬ್ರಹ್ಮ ಮುಲ್ಪ ತೀರ್ಥ ಕುಲ್ದಿನ ನಮ್ಮ ವಿಷ್ಣು ಸಾರಿ ಲಲಿತಾ ಸಹಸ್ರನಾಮದ ಕ್ಲಿಯರ್ ದೇವಿನ ಒಂದು ಶ್ಲೋಕ ಬ್ಲಾಗ್ಗಳು ಕೊಡ್ತಿತ್ತೆ ಶ್ಲೋಕ ತಿಕ್ಕೊಂಡು ಮೂಲು ದೇವಿನ ಎಂಚ ಬಂಪೇರು ಬಂದಿಲ್ಲ ಬ್ರಹ್ಮಗ್ರಂಥಿ ವಿಭೇದಿನಿ ಫಸ್ಟ್ ಶುರುಕು ಮೂಲಾಧಾರ ಬೊಕ್ಕ ಅನಾಹತ್ ಮಣಿ ಸ್ವಾಧಿಷ್ಠಾನ ಮೂಲಾಧಾರ ಬೊಕ್ಕ ಸ್ವಾಧಿಷ್ಠಾನದ ನಡುಟು ಬ್ರಹ್ಮಗ್ರಂಥಿ ಇಟ್ಕೊಂಡು ಬ್ರಹ್ಮಗ್ರಂಥಿನ ವಿಭೇದಿನ ಮಂತದ್ದು ಮಿತ್ತು ಬೊಕ್ಕಿನ ಮುಲ್ಪಾಡ್ದ ಮಿತ್ತಡು ಮಣಿಪೂರಕ ಬೊಕ್ಕ ಅನಾಹತ ಹೊತ್ಕೊಂಡು ಐತ ನಡುಟು ವಿಷ್ಣು ಗ್ರಂಥಿ ಐತ ಮಿತ್ತಡು ವಿಶುದ್ಧಿ ಬೊಕ್ಕ ಆಜ್ಞೆ ಹೊತ್ಕೊಂಡು ಅವು ರಡ್ಡೇನ ವಿಭಜನೆ ರುದ್ರಗ್ರಂಥಿನ ವಿಭೇದನೆ ಮಂತದ್ದು ಮಿತ್ತಬಹುದು ಮೂಲು ಮಿತ್ತಡು ಸಹಸ್ರಾರ ಮಿತ್ತದ ಚಕ್ರ ಸಹಸ್ರಾರ ಏನು ಕಡ್ದ ಮೃತ ಸರಿಗೆ ಇದು ನಮ್ಮ ಯೋಗ ಕ್ರಿಯೆದ ಯೋಗ ಮಾರ್ಗಡ್ ನಂಬಿಕೆ ಎತ್ತಿನ ಹಾಕ್ಲದು ನಂಬಿಕೆ ಅಂದಟ್ಟು ನೇನು ಮನ್ಪು ನಾಕ್ಲು ಉಳ್ಳೇರು ಇನಿಕ್ಲ ಸಾಧನೆ ಮನ್ಪು ನಾಕ್ಲು ಉಳ್ಳೇರು ಮುಲ್ಪ ಕೆಲವು ಆದಿ ಡಾಟ್ ತೋದಿಲ್ಲ 7 ಡಾಟ್ ತೋದಿಲ್ಲ ಮನುಷ್ಯನ ದೇಹಡು ಮೂಲಪುನ ನಮ್ಮ ಜನನಾಂಗದ ತಿಟ್ಟು ವಿಸರ್ಜನಾಂಗದ ನಡುಟ್ಟು ಈ ಜಾಗದ ಪುನಃ ಚಕ್ರ ಮೂಲಾಧಾರ ಚಕ್ರ ಅಂತಾರೆ ಎರಡನೇತ ಸ್ವಾಧಿಷ್ಠಾನ ಚಕ್ರ ಜನನಾಂಗದ್ದು ಅಂತ ಮೀಟ್ಕೊಂಡು ಮೂಜಿನೇತ ಮಣಿಪೂರಕ ನಮ್ಮ ಅಪೋಲ್ದ ಜಾಗ ಹಿಡ್ಕೊಂಡು ನಾಲ್ನೇತ ಅನಾಹತ ಒಂದು ಹೃದಯದ ಜಾಗ ಹಿಡ್ಕೊಂಡು ಐದನೇತ ವಿಶುದ್ಧಿ ಒಂದು ಕಂಠ ಕೆಕ್ಕಿಲ್ದಲ್ಲಿ ಹೋಗ್ಕೊಂಡು ಆಜಿನೇತ ಆಜ್ಞಾ ಚಕ್ರ ಒಂದು ಭ್ರೂಮಧ್ಯ ಬಂಡ ಹುರ್ಗದ ನಡುಟು ಬಂಡ ಈ ಎದುರುಡುಂದತ್ತು ಅವೇ ಸರ್ತ ಅಡುಪಿನ ಹುಡುಕೊಂಡು ಬಕ್ಕೊಂಜಿ ನಮ್ಮ ನಡು ನೆತ್ತಿ ಹಿಡ್ಪುನ ಸಹಸ್ರ ನಡು ನೆತ್ತಿ ಹಿಡ್ದು ಮಿತ್ತು ದೇವರನ್ನ ಪನ್ಪಿನಡತೆ 10 ಅಂಗುಲ ಮಿತ್ತುಲ್ಲೇನು ಪೂರೆಲ್ಲ ಇಡೀ ಭೂಮಂಡಲನ್ನು ವ್ಯಾಪಿಸಾದ 5 10 ಅಂಗುಲ ಮಿತ್ತುಲ್ಲೇ ಬಂತಿರತ್ತೆ ಅಂಚೆನೆ ಮೂಲ ಅಂಚೆನೆ ನಮ್ಮ ತಲೆ ಹಿಡಿದು ಬ್ರಹ್ಮರಂಧ್ರದ ಮಿತ್ತು 10 ಅಂಗುಲ ಮಿತ್ತು ಉಟ್ಕೊಂಡು ಬಂದ ಸಹಸ್ರಾರ ನಮ್ಮ ದೇಹದ ಪಿದಯ ಉಂಟು ಬಂತಿನ ನಂಬಿಕೆ ಅದೇನು ಮೂಲ ಅವೇ ಚಕ್ರಗಳು
ಸ್ವಲ್ಪ ಅಂಚನೆ ಅವೇ ಚಕ್ರಗಳು ಮೂಲಾಧಾರ, ಸ್ವಾಧಿಷ್ಠಾನ, ಮಣಿಪೂರಕ, ಅನಾಹತ, ವಿಶುದ್ಧಿ, ಆಜ್ಞಾ, ಸಹಸ್ರಾರ ಇಂಚವು. ಎಲ್ಲ ವಿಷಯ ಮರೆತು ಮಾಡು. ಹಲೋ, ಅದು ಎಲ್ಲ ವಿಷಯ ಮರೆತು ಮಾಡು. ನೇನು ఇక్కడ మూలాధార ఈ చక్రాలను తోజైన ఉద్దేಶ ಈ ಕಾರಣ ಮೂಲು ನಮ್ಮ ಕಟ್ಸಾಲಿನ ಸೂರ್ಯನು ನಮ್ಮ ಪೆರಿಕೋಲ್ದ ಸ್ಟ್ರಕ್ಚರ್ ಎಂಚ ಉಂಡು ಕ್ಲಿಯರ್ ನಿಕ್ಲ ಬೋರ್ಡನ್ ಅಂದ್ರೆ ಸರ್ಚ್ ಮಾಡ್ತು ಅಲ್ಲಿ ಗೂಗಲ್ ಸರ್ಚ್ ಮಾಡ್ತಾ ಈ ಚಿತ್ರ ನಿಕ್ಲೆ ತಿಕ್ಕೊಂಡು ಬೆರಿಕೋಲ್ ಕ್ಲಿಯರ್ಡ ಕಟ್ಸಲೆ ಇದೇ ಶೇಪ್ ಉಪ್ಪುಂಡು ನಮ್ಮ ಸಾಧನೆದ ಸಂಕೇತ ಅಂದ್ರೆ ಕಟ್ಸಾಲೆ ಬಂಪಿನ ನಮ್ಮ ಅಂದದ್ದು ನಮ್ಮ ಹಿರಿಯರ ಅಥವಾ ನಮ್ಮ ದೈವಲ್ನ ಸಾಧನೆದ ಪ್ರತೀಕ ಏರು ವಿಶುದ್ಧಿ ಮುಟ್ಟ ಆಜ್ಞಾ ಮುಟ್ಟದೇರ ಅಕ್ಲೆನ ಸಾಧನೆದ ಸಂಕೇತ ಅಂದು ಕಟ್ಸಲೆ ಅವೇ ತುರಿಯದು ಎರಡ ಇದು ಸರ್ತ ಉಂಟು ನೆಟ್ಟು ಈ ಕಟ್ಸಲೆದಲಕ ಎಸ್ ಶೇಪಿಂಗ್ ತುರಿ ಸಾಧಕ್ಕೆ ఆయన ಮೂಲಾಧಾರಡಿನ ಕುಂಡಲಿನಿ ಶಕ್ತಿನ ಜಾಗೃತಿ ಮಾಡ್ತದ್ದು ಅದನ್ನು ಮಿತ್ತು ಕಂತದ್ದು ಆ ಆದಿ ಚಕ್ರಲಿನ ಮೂಲಕ ಅದನ್ನು ಮಿತ್ತು ಪಾಸ್ ಮಾಡ್ತದ್ದು ಕರೆಟುಪ್ಪಿನ ಬ್ರಹ್ಮರಂಧ್ರದ ಮೂಲಕ ಪಿದೈಕೊಳೋದು ಸಹಸ್ರಾರ ಮುಟ್ಟಿಯಡ ಆ ಕೊರ್ತು ಗಾಯನ ಬೆರಿಕೋಲು ಸರ್ಪ ಹಾಕೊಂಡು ಬಂಪಿನ ನಂಬಿಕೆ ನಿಕ್ಲೆ ತೋಜನದ್ದು ಒಂದು ಫ್ರಂಟ್ ವ್ಯೂ ನೆತ್ತ ನಿಜ ಬೆರಿಕೋಲು ಸರ್ಪ ಆದಿನ ಫೋಟೋ ನಮಕ್ ಗೂಗಲ್ ತಿಕ್ಕುಜಿ ಒಂದು ಫ್ರಂಟ್ ವ್ಯೂ ಬೆರಿಕೋಲು ಎದುರು ಹುಡುದು ನಗೆ ಎಂಚ ತೋಜೋದು ಬಂಪಿನ ಹೈಟ್ ಎರಡ ಸರ್ಪ ಸೂರ್ಯದಲೆ ಬೇರೆ ರೀತಿ ಉಂಟು ಮೂಲ ತೀರ್ಥಯಾನ ಈ ಕಡೆ ಪಂಡೆ ಮೂಲಾಧಾರ ಚಕ್ರ ಮೂಲ ಉಪ್ಪುಂಡು ಮನುಷ್ಯನ ಸಾಧನೆ ಮುಲ್ತು ಶುರು ಆಗುದು ನೆರೆದು ತೀರ್ಥ ಪೋಯರಬಲ್ಲಿ ಮೂಲಾಧಾರದಲ್ಲ ತೀರ್ಥ ಪೋಯರಬಲ್ಲಿ ಐಕಾತ್ರ ಅಕ್ಕಲು ಬೈದೇರ್ಲು ಸೂರ್ಯ ಭಕ್ತನ ಕ್ರಮ ಕಡೆ ಪಂಡೆ ಕೂಲೆ ಪಂಡೆ ಮುಲ್ತೆ ಗೊತ್ತು ಅಂದಿಲ್ಲಾರು ತುರಿಯನು ಕಟ್ಸಲೆ ಬತ್ತಿಲಕ್ಕೆ ಇಂಚ ಬತ್ತರೆ ಹೆಚ್ಚಿ ತುರಿಯನು ಇಂಚ ದೇರ್ತು ಬರ್ತನು ಮೂಲಾಧಾರ ಆಧಾರ ಕೊಡ್ತು ನಿತ್ಯ ದೇರ್ತು ಬರ್ತನು 5 ತೀರ್ಥ ಪೋಯರ ಹೆಚ್ಚಿ ಬರ್ತಿನ ಉದ್ದೇಶ ಕಟ್ಸಲೆ ನಮಗೆ ಇಂಚ ಬರ್ತದೆ ಚಪ್ಪರ ಒಂಬು ಚಪ್ಪರ ಒಂಬುದಾದ ಬಂದ ഒരു ಸಾಧಕ್ಕೆ ಬೈದರ್ಲನೊಂದು ಎಲ್ಲಿ ಹೊಡಿಸಿ ಬೈದರ್ಲನ ವಿಷಯ ಎರಡು ಪಾತ್ರ ಬಂದಿದ್ದು ಒಂದು ഒരു ಸರಳವಾಗಿನ ನಮ್ಮ ಅಂಚಿನೇ ഒരു ಸಾಧಕನ ವಿಷಯ ಬರ್ತದೆ ಬೈದರ್ಲು ಇಂಚಿನ ಮಂತದೇರು ಪನ್ಪಿಡ ಆಕ್ಲೆಗಿಂದು ಪೂರ ಮಂತದ ಆವಡುಂದದ ಆಲ ಐತಿ ഒരു ಸಾಧಕ್ಕೆ ಆ ಮೂಲಾಧಾರ ಧ್ಯಾನ ಕುಂಡಲಿನಿ ಶಕ್ತಿ ಜಾಗೃತಿ ಮಂತೇಡ ಈ ಕುಂಡಲಿನಿ ಶಕ್ತಿಗೆ ನಮ್ಮ ಶಾಸ್ತ್ರಗಳು ಹೇಳ್ಕೊಡ್ತಿನ ರೂಪದಾದ ಬಂದ ನಾಗನ ರಡ್ಡ ನಾಗೆ ಅದಕ್ಕೆ ಭಕ್ತ ಬಲತ್ ಇಡಾ ತಿಂಗಳ ಅಂತ ಬಂತೇವೆ ನಾವು ಬೈದರ್ಲಿನ ಆರಾಧನೆ ಇರ್ತೀವಿ ಎರಡ ಬಹುಶಃ ನಮ್ಮ ಕುಡ್ಲ ಭಾಗದಕ್ಕೆ ಆತದ ಗೊತ್ತಪ್ಪ ಅಂದ್ರೆ ಈ ಉಡುಪಿ ಕಾರ್ಲ ಹಂಚಿ ಅಥವಾ ಮುಡೈ ಭಾಗ ಬೈದರ್ಲಿನ ಎಲ್ಲ ಬಂತಿದ್ದೀರಿ ಕೋಟಿ ವೈದ್ಯರು ಅಪರೂಪ ಕೋಟಿ ವೈದ್ಯರು ಚೆನ್ನೈ ವೈದ್ಯರು ಬಂತಾರೆ ಅಂಡ್ ಹೆಚ್ಚಾದ ಬಂದಿನ ದತ್ತ ಬೊಕ್ಕ ಬಲತ್ತಂದು
ಇನ್ಯಾರು ದತ್ತು ಗುಂತಾರೆ, ಇನ್ಯಾರು ಬಲತ್ತು ಗುಂತಾರೆ, ಇನ್ಯಾರು ದತ್ತು ಕಟ್ಟಾರೆ, ಇನ್ಯಾರು ಬಲತ್ತು ಕಟ್ಟಾರೆ. ದತ್ತು ಬಲತ್ತು ಬಂಡ ದುವೆ ಇಡಾಪಿಂಗಳ ಏಳು ಚಕ್ರದ ನಮ್ಮ ನಮ್ಮ ನೇನು ಕುಂಡಲಿನಿ ಶಕ್ತಿ ಮಿತ್ತು ಹೋನಾಗ ಅವು ರಡ್ಡು ಚಾನಲ್ ರಡ್ಡು ನಾಡಿಲೆಡು ಮಿತ್ತು ಹೋಗ್ಬೋದು. ಒಂಜಿ ದತ್ತು ಒಂಜಿ ಬಲತ್ತು ಪ್ರತಿ ಚಕ್ರ ಕಡಪುನಾಗ ಅವು ಒಂಜಕ್ಕೆ ಒಂಜಿ ಇಣೆಪಾಡ್ದು ತಿರ್ಗುಂಡು. ದತ್ತು ದಿತ್ತಿನ ಬಲತ್ತು ಹಾಕೊಂಡು ಬಲತ್ತು ದಿತ್ತಿನ ದತ್ತ ಹಾಕೊಂಡು ಇಂಚ ಹೋದು ಬಿತ್ತು ಹೋನಾಗ ಏಪ ಆಜ್ಞೆ ಚಕ್ರನ ಕಡತ್ತಿದ್ದು ಬ್ರಹ್ಮರಂಧ್ರದ ಪಿದೈ ಹೋಗೋಣ ಆ ಕೊಡ್ತದ ಅವು ಪೂರ್ಣ ಆ ಜಿಡೆ ಅರಲ್ಪುಣಂದು ಲೆಕ್ಕ. ಅವೇನು ಕೆಲವು ನೆಟ್ಟು ಜಿಡ ಅರಲ್ಪುಣ ಅಂತ ಅಂತಾರೆ, ಕೆಲವು ನೆಟ್ಟು ಸಹಸ್ರ ದಳದ ಕಮಲ ಬಂದ ತಾವರೆ ತಾರದ ಎಸಲ್ದ ತಾವರೆ ಅದು ಅರಳುಂಡು. ಅದೇನೆ ನಮ್ಮ ಬೈದೇರ್ಲಿನ ಚಪ್ಪರ ಗೊಂಬುದ ರೂಪ. ಬೈದೇರ್ಲಿನ ನೇಮಾಡು ಪಿರಾವುಡು ತೂದುಪಾರು ಮೂಲ ಒಂಜಿ ಕರೆತ್ರ ಕಟ್ಟಿನ ಅಕ್ಲು ಕುಂಟು ಪಿರ ಜಬ್ಡಾದು ಬಿಡ್ದುಪ್ಪು ಐತೆ ಇತ್ತ 4 ಕುಂಟು ನೋಡು ಹೆಚ್ಚಾದ ಮೂಜಿ ಹತ್ರ 4 ಅವು ಲೆಕ್ಕಡ ಮೂಜಿ ಕುಂಟಾವಡು ಅವು ಮೂಜಿ ನಾಡಿಲಿನ ಸಂಕೇತ ಅವು ತಿರ್ತು ಮುಟ್ಟ ಉಂಡು. ಅವು ಬೀಲ ಅಂಡ ಒಂದು ತರಟಿತ್ತಿನ ಚಪ್ಪರ ಒಂದು ಇದು ಜಿಡೆ ಅಡ ಈ ಜಿಡೆಟ್ಲ ಒಂಜಿ ವಿಶೇಷ ಉಂಟು. ದಾದ ಬಾಕಿ ದೈವಲ್ನ ಜಿಡೆಕ್ಲು ಬಾಕಿ ದೈವಲ್ನ ನಮ್ಮ ಮುಗಬುರ ತೂರುಪ ಜಿಡೆ ಬಗ್ಗುದುಪ್ಪು ಒಂತಾಂಡಲ ತಿರ್ತು ತೂವಂದುಪ್ಪು. ಬೈದರ್ಲಿನ ನೆಟ್ಟಿತ್ತಿನ ಜಿಡೆ ಅವು ತಿರ್ತುಲ ತೂಪುಜಿ ಅವು ಸಂಪೂರ್ಣವಾದ ಮೇಲ್ಮುಖವಾದ ಪಂಡ ಉತ್ತರ ಮುಖ ದೇವರ ನಂಚಿ ತೂಪಿನ ಬೊಕ್ಕೊಂಜಿ ಕುಡಂಜ ನೆಟ್ಟು ತಗೊಂಡ ದೇವರ ಪಂಡ ಬೊಲ್ಪು ನಮಗ್ ಗೊತ್ತುಂಡು. ದೀವು ಪಂಪಿನ ಧಾತುದ ಬೊಲ್ಪು ಪಂಪಿನ ನೆರೆದು ಬೈದೀನಿ. ಬೊಲ್ಪು ಅದರ ಬೊಲ್ಪುಗು ದೇವರೆಗು ಬೆಮ್ಮೆರೆಗು ಸೂರ್ಯನಾರಾಯಣಗೂ ನಾರಾಯಣ ದೇವರಿಗೂ ನೆಕ್ ಪೂರ ಇಕ್ಲೆತ್ತಿನ ಸಂಬಂಧ ನಿಕ್ಲೆ ಗೊತ್ತುಂಡು. ಅಂಚ ಆ ಬೊಲ್ಪುಗು ಇತ್ತಿನ ಒಂಜಾಂಡಲ ಐತ ಉಲೈಡಿ 7 ಉಂಡು. ಸೂರ್ಯನ ಬೊಲ್ಪನ್ನು ನಿಕ್ಲೆ ವಿಭಜನೆ ಮಂತಂಡ ಇಟ್ಟು 7 ಬಣ್ಣ ಹಾಕೊಂಡು ಆ 7 ಬಣ್ಣದ ಪ್ರತೀಕವಾದ ಒಂದು 7 ಜಿಡೆ ತೋದಿಲ್ಲ ಚಪ್ಪರ ಒಂದಲ್ಲ. ಅಂಚೆನೆ 7 ಅಂತ ಮೂಜಿ ಅಂತಸ್ತು ಉಂಟು ನೆಟ್ಟು. ಇದು ಭುವ ಸ್ವಹ ಮೂಜಿ ನೆತ್ತ ಮೂಜಿ ಲೋಕದ ಸಂಕೇತ. ಅವೇ ಭುವ ಸ್ವಹ ಸ್ವಲ್ಪಲ ಭುವ ಸ್ವಹ ಇಂದುಲ ಅಂಚೆನೆ. ಅಕಾರ ಸೃಷ್ಟಿಕರ್ತೆಯನ ಬ್ರಹ್ಮೆ, ಅಕಾರ ಪಾಲನಕರ್ತೆಯನ ವಿಷ್ಣು, ಬೊಕ್ಕ ಲಕ್ಷ್ಮಿ ಅಪ್ಪೆಮ್ಮೆ ಮುಲ್ಪ ಒಂಜಿ ವಿಶೇಷತುಲೆ ಬೆಮ್ಮೆರೆಗು ಮೂಲ ಅಪ್ಪೆಮ್ಮೆ ಬಂತೀರಿ ಏರ್ನ ಅಪ್ಪೆಮ್ಮೆ ಎಂದು ಬಂತಿದ್ದೇರು ಅಡ ಮೂಲ ನಮ್ಮ ಬೈದೆಲ್ಲನ ಅಪ್ಪೆಮ್ಮೆ ಎಂದು ದತ್ತೊಂಡ ಬೈದೆಲ್ಲನ ಅಪ್ಪೆ ದೇವಿ ಕಾಲಿ ದೇವಿ ಅತ್ತೆ ಶ್ರೀದೇವಿ ದೇವಿ ಬಗ್ಗೆ ದೇವಿ ಒಜ್ಜೆ ನುಡಿಗೆ ಗೊತ್ತುಂಟು. ದೇವಿಗೂ ನಮ್ಮ ಕಾರ್ಲ ಬಾಗಡ ಬೋರ್ಡ ಸಿರಿಪುಲ್ಲಾವನ ಬಂದಿನ ಕ್ರಮ ಉಂಟು. ಅವು ದೇವಿನೇ ಆರಾಧನೆ. ಆ ಸಿರಿ ಬೊಕ್ಕ ದೇವಿ ಬಂಡ ಒಂಜಿ ಎಂದು ಗೊತ್ತಾಂಡತ್ತೆ. ಶ್ರೀದೇವಿ ಮೂಲ ಅಂಡ್ ಶ್ರೀಕಾಂತ ಬಂಡ ವಿಷ್ಣು ನಿಕ್ಲೆ ಗೊತ್ತುಂಟು. ಶ್ರೀ ಬೊಕ್ಕ ಕಾಂತ ಬೈದಲ್ಲಿನ ಅಪ್ಪೆ ಶ್ರೀ ಬೊಕ್ಕ ಕಾಂತ ದೇವಿ ಬೊಕ್ಕ ಕಾಂತಣ್ಣಿ ಅವೇ ಬೆಮ್ಮೇರ್ನ ಅಪ್ಪೆದುಂಡ. ಚತುರ್ಮುಖ ಬ್ರಹ್ಮ ಎಲ್ಲ ವಿಷ್ಣುನ ಮಗೆ ಅಂತ ಲಕ್ಷ್ಮೀನಾರಾಯಣರು ಚತುರ್ಮುಖ ಬ್ರಹ್ಮಗ್ಲ ಅಪ್ಪಣ್ಣೆ ಹಾಕೊಂಡು ಕುಡೊಂಜಿ ಗಾಳಿ ಮುಲ್ಪ ನಮ್ಮ ಗಾಳಿ ದೇವರಿಂದ ಆರಾಧನೆ ಮಾಡ್ಕೊಂಡಲ್ಲ ರುದ್ರೆಂದೆಲ್ಲ ಬಂದ್ಕೊಂಡು ಗಾಳಿ ದೇವರಿಗೆಲ್ಲ ರುದ್ರೆ ಬಂತಿನ ಉದಾಹರಣೆ, ಈಶ್ವರಗ್ಲ ರುದ್ರೆ ಬಂತಿನ ಉದಾಹರಣೆ. ಹನುಮಂತನು ಗಾಳಿ ದೇವರ ನಮಗೆ ಎಂದೆಲ್ಲ ಬಂದ್ಕೊಂಡು ಶಿವಾಂಶ ಸಂಭೂತ ಎಂದೆಲ್ಲ ಬಂದ್ಕೊಂಡು ಅಂಚಿನ ಗಾಳಿ ದೇವರು ಮೂಲಲೇರು ಅಂತ ಅದು ಅಕಾರ ಉಕಾರ ಮಕಾರ ಆ ಮ ಅಂಡ ಈ ಗರೋಡಿ ಬಂಪಿನ ಸಂಪೂರ್ಣವಾದ ಶುದ್ಧವಾಯಿನ ಓಂಕಾರ ಉಪಾಸನೆ ಪ್ರಣವ ಉಪಾಸನೆದ ಒಂಚಿ ಕ್ರಮ ನೇನು ನಮ್ಮ ಇನ್ನು ಇದಾದ ಮಂತದ ಬಂಡ ಅಪರ ಕರ್ಮದ ಅಡೆಮಟ್ಟ ಕಂತದ ಉಂಟಾದ ಬಹುಶಃ ಇನಿಯತ್ತ ಎಲ್ಲ ಒಂದು ಸರಿಯಾವು ಬಂಪಿನ ನಂಬಿಕೆ ಉಂಟು ಮಾತಾಡಿಲ್ಲ. ಧನ್ಯವಾದ.
ಇನ್ನಿತ ಕಾರ್ಯಕ್ರಮಗೂ ಮಾನಾದಿಗದ ಬಿನ್ನೆರಾಯಿನ ಶ್ರೀ ಪುಷ್ಪರಾಜ್ ಕೆ ಸಹಾಯಕ ಪ್ರಾಧ್ಯಾಪಕರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾನೂನು ಕಾಲೇಜ್ ಕುಡ್ಲ ಮೇರೆನ ಎಲ್ಯ ಪರಿಚಯ ಮೇರು ರಾಜ್ಯಶಾಸ್ತ್ರ MA ಪದವಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಪಡೆ ಹೊಂದೇರು ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಪೊಲಿಟಿಕಲ್ ಸೈನ್ಸ್ ಅಸೋಸಿಯೇಷನ್ ಬೊಕ್ಕ ಅಸೋಸಿಯೇಷನ್ ಆಫ್ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಕಾಲೇಜ್ ಟೀಚರ್ಸ್ ಒಂದೇತ ಮೆಂಬರ್ ಆತೆ ಅತ್ತಂದೆ ಮೇರ್ ನ್ಯಾಷನಲ್ ಯಂಗ್ ಲೀಡರ್ಸ್ ಅವಾರ್ಡ್ ಪುರಸ್ಕೃತೆ ಕೆಲವಾತ್ ಸೆಮಿನಾರ್ ಬೊಕ್ಕ UGC ಟ್ರೈನಿಂಗ್ ಪ್ರೋಗ್ರಾಮ್ದ ಕೋಆರ್ಡಿನೇಟರ್ ಅಂಚನೆ NSS ಪ್ರೋಗ್ರಾಮ್ ಆಫೀಸರ್ ಬೊಕ್ಕ ಪಬ್ಲಿಕ್ ರಿಲೇಷನ್ ಆಫೀಸರ್ ಆದ ಕಾರ್ಯನಿರ್ವಹಿಸುವುದಿಲ್ಲೇರು. ಸಂಪನ್ಮೂಲ ವ್ಯಕ್ತಿಯಾದ ಪುತ್ತೂರು ಸಂಪನ್ಮೂಲ ವ್ಯಕ್ತಿಯಾದಲ ಪುತ್ತೂರು ಕುಡ್ಲ ಮೊಮ್ಮಂಜೂರು ಬೆಳ್ತಂಗಡಿ ಇಂಚಿತಿ ಕಡೆಟ್ ಆಹ್ವಾನಿತ ಸ್ಪೀಕರ್ ಆದ ಪುತ್ತೂರು ಪಂಜ ಕಡಬ ನಿಂತಿಕಲ್ ಮುಲ್ಪದ ಶಾಲಾ ಕಾಲೇಜಡ್ ತನ್ನ ವಾಕ್ಚಾತುರ್ಯನ ತಜಪಾದಿನಾರು. ಸರ್ ರೆಡ್ ಪಾತ್ರ ಪನೋಡು ಪಂದ್ ಈ ಮೂಲಕ ಕೇನೊಂದುಲ್ಲೆ ಮಾತಾಡಿದ ನಮಸ್ಕಾರ. ಒಂದು ಎಡ್ಡೆ ಕಾರ್ಯಕ್ರಮ ಮಾಡ್ಕೊಂಡ್ರು ಯೂನಿವರ್ಸಿಟಿ ಕಾಲೇಜು ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುರುಪೀಠದಗಳು ಒಂದು ಜಾತಿ ಸಮಯದಿಂಚಿ ಮಾಧವ ಸರ್ ಲಿಂಕ್ ಕಡಪಡು ಅಂತೇಳಿ ಕೆಲವು ಸಲ ಜಾಯಿನ್ ಆತೆ, ಕೆಲವು ಸಲ ಕೇಂದ್ರ, ಕೆಲವು ಸಲ ಕೇಂದ್ರ ಆತೇಜಿ ಎಡ್ಡೆ ವಿಷಯ ನಮ್ಮನೆ ಭಾಷೆದ ಬೆತ್ತು ಅಭಿಮಾನದ ಇದು ಇಂಚಿನ ಕಾರ್ಯಕ್ರಮ ಮಾಡ್ಕೊಂಡ್ರು ಮಸ್ತ್ ಖುಷಿ ಆಯ್ತು. ಇನ್ನಿತ ವಿಷಯದ ಬಗ್ಗೆ ಕೂಡ ಶ್ರೀಯುತ ವೆಂಕಟೇಶ್ ಕರ್ಕೇರ ಸರ್ ಮಸ್ತ್ ಮಾಹಿತಿ ಕೊರಿಯರು. ಇಂಕೊಂದು ಜಾತಿ ಸಂಶಯ ಇತ್ತ ನಲ್ಲ ಕೆಲವು ಸಂಶಯ ಇಲ್ಲ. ಸಂಶಯ ಎಂಕ್ ನೆತ್ತ ಬಗ್ಗೆ ದಾಯ ಆಸಕ್ತಿ ಪಂಡ ಯಾನ್ ಕುಡ್ಲಡಕ್ಕೂ ನಾಡಲ್ಲ ಯಾನ್ ಪುಟದ ಬಳಕ್ಕೂ ಪಂಜ ಪನ್ಪುನ ಊರುಡು ಅವು ಎಂಕ್ ಪಂಜದ ಗರಡಿ ಒಂಜಿ ಉಡನೆ ಸರಡು 8 ಗರಡಿ ರಡ್ಡದ ಮಧ್ಯದ ಪುಟದ ಬಳಕ್ಕನಕಳು ಇಂಕ್ಲು ಇಂಕ್ಲಿಗ ಆ ಬಾಗಡ್ ಕೋಟಿ ಚೆನ್ನೈರ್ನ ಬಗ್ಗೆ ಪುನಃ ಜ್ಞಾನ ಹೆಂಚಿನ ಅವು ಸಂಶೋಧನದ ಮೂಲಕ ಹತ್ತು ಒಂಜಾತ್ ಯಕ್ಷಗಾನದ ಮೂಲಕ ಬೊಕ್ಕ ಹಿರಿಯಕಲು ಪಂಡದ ಐನ ಬಗ್ಗೆ ಐನ ಮೂಲಕ ತೆರೆಯೋಣ ಕೆಲವು ಜ್ಞಾನದ ಮೂಲಕ ಇಂಕ್ಲೊಂಜಿ ಆತ ಮಾಹಿತಿ ಸಂಗ್ರಹ ಮಲ್ತೊಂಡ ಸರ್ ಕೆಲವು ಪನೊಂದಿತ್ತೇರು ಅಪರ ಕರ್ಮ ಬಂದು ಎಂಕಾರು ಸರ್ ಇತ್ತೊಂಜಿ ಕ್ಲಾರಿಫಿಕೇಶನ್ ಕೊರಂಡ ಎಡ್ಡೆ ಆಯ್ತು ಅಪರ ಕರ್ಮ ಅಂದ್ ಪನ್ಪೇರ ಇನ್ನೊಂದು ಸರ್ ಎಂಕ್ಲು ಸ್ವಲ್ಪ ಈ 8 ಜಾತ್ರೆ ಆನಾಗ ಒಂಜಿ ನಂಬಿಕೆ ಉಂಟು. ನಂಬಿಕೆ ದಾದೆ ಬಂಡ ಆ ಪುರ್ತುಡು ಬೈದೇರ್ನ ಮಾಪುನ ಟೈಮ್ ಉಂಡು ಬೈ ಆನಾಗ ಪುನತ ವಾಸನೆ ಬರ್ಪುಂಡು ದಯಪಂಡ ಅಕ್ಲೆಗ್ ಅಂತ್ಯ ಸಂಸ್ಕಾರ ಆಗ್ತದೆ ಅಂಚೆ ಪುನತ ಸ್ಮೆಲ್ ಬರ್ಪುಂಡು ನಂಚಿನ ಒಂಜಿ ನಂಬಿಕೆ ಅವು ಐದಾರ ಅಂಚಾದು ಪರ್ರ ಯಾವ ಗೊತ್ತು ಜಂಕ್ ಅವೊಂಜಿ ಬಕ್ಕ ಗರಡಿದ ಬಗ್ಗೆ ಇರ್ಕೊರ್ನ ಸ್ಪಷ್ಟೀಕರಣ ಬಾರಿ ಎಡ್ಡಾಯ್ತು ಕ್ಲಿಯರ್ ಆದಿತ್ತಂದು ಇಡ ಮುಟ್ಟ ಎಂಕ್ಲೆಗ್ಲ ಒಂದು ತಪ್ಪು ಕಲ್ಪನೆ ಇತ್ತು. ಗರಡಿ ಪಂಡ ಅವು ಜಗಳ ಮಲ್ಪುನ ಯುದ್ಧ ಮಲ್ಪುನ ಜಾಗ ಅಂದು ಆಯ್ತ ಬಗ್ಗೆ ಕ್ಲಾರಿಟಿ ತಿಕ್ಕಿಂದು ಬಕ್ಕ ಅಕ್ಲೇನು ಸಮರ ವೀರ್ಯರು ನಮ್ಮ ಪನ್ಪ ಪೊಸಿಷನ್ ಆಕ್ಚುಲಿ ಅಕ್ಲೆ ಸಾಮಾಜಿಕ ನ್ಯಾಯದ ಪರವಾದ ಮಸ್ತ್ ಕೆಲಸ ಮಾಡ್ತಾರೆ. ಓಲೋ ಅನ್ಯಾಯ ಆಗ್ತದ ಅಲ್ಪ ಪ್ರತಿಭಟನೆ ಮಾಡ್ಕೊಂಡು ಕೆಲಸ ಪೂರ ಕೊಟ್ಟಿಜನ್ ಆತಲು ಒಟ್ಟು ಇನ್ನಿತ ಪ್ರಸ್ತುತಿ ಮಸ್ತ್ ಇತ್ತು ಮಸ್ತ್ ಪೊರ್ಲಾದಿತ್ತು. ನೆತ್ತ ಬಗ್ಗೆ ಒಂದು ಜಾತ್ ಮಾಹಿತಿ ನಲ್ಲ ಕನ್ಫ್ಯೂಷನ್ಸ್ ಉಂಟು. ಯಾವ ವೆಂಕಟೇಶ್ ಸರಡ ಪರ್ಸನಲ್ ಆದ ಫೋನ್ ಮಾಡ್ತಿದ್ದು ಪಾತಿರ್ದ ಏನ ಸಂಶಯ ನಿವಾರಣೆ ಮಾಡ್ತೊಮ್ಮೆ ಅವಕಾಶ ಕೊಡ್ರ ಮಾತ್ರ ಧನ್ಯವಾದಗಳು. ಥ್ಯಾಂಕ್ ಯು. ಇನ್ನಿತ ಕಾರ್ಯಕ್ರಮಗೂ ಮಲ್ಲ ಬೆನ್ನಿರಾಯಿನ ಶ್ರೀ ಯತಿರಾಜ್ ಶೆಟ್ಟಿ ಮೂಡಬಿದ್ರೆ ಮೇರು ಸಾಮಾಜಿಕ ಕಾರ್ಯಕರ್ತರು ಕರ್ನಾಟಕ ಸ್ಟೇಟ್ ಜೆಸಿಸ್ದ ಆಫೀಸ್ ಬೇರರ್ ಬೊಕ್ಕ ಸ್ಟೇಟ್ ಟ್ರೈನರ್ ಆತೆ ಅತ್ತಂದೆ ಕೆಲವಾತ್ ಸಂಘ ಸಂಸ್ಥದ ಮೆಂಬರ್ಲ ಆದುಲ್ಲೇರು. ಸರ್ ಈ ಇನ್ನಿತ ಬಗ್ಗೆ ರೆಡ್ ಪಾತೆರೋಡು ಬಂದು ಭಿನ್ನಾಯ್ತೊಂದುಲ್ಲೆ ಎನ್ನ ಬಂದು ಮೆತ್ತಿದರೆ ಬೊಕ್ಕ ಎನ್ನ ಮಾತಾಡಲ ಎನ್ನ ಪ್ರೀತಿದ ಸೊಲ್ಮೇಲು ಬೊಕ್ಕ ಬೈದರ್ಕಲ್ನ ಬಗ್ಗೆ ಆರಾಧನೆದ ಬಗ್ಗೆ ನಮ್ಮ ಶ್ರೀಯುತ ಕೆರ್ಕೆರೆ ಬಾರಿ ಲಾಯ್ಕ್ ಉತ್ತಮವಾದ ಪಾತಿರ್ದೇರು ಪಂಡ ಅವು ಮನಸ್ಸು ಮುಟ್ಟಿಲ್ಲ ಅಂಚಿತ್ತ ಲೆಕ್ಕ ಅಂಡ್ 7 ಪೋದಿತ್ನಾಯಿ 7 ನಿನ್ನ ಪೋನ ಒಂಜ ವೈಬ್ರೇಷನ್ ಇತ್ತೆಲ್ಲ ಉಂಡವಲ್ಲ ಆರಾಧನೆ ಬಗ್ಗೆ ಅವು ಬೊಕೊಂಜಿನ ವಿಷಯ ಪಂಡ ಕೇವಲ ಒಂದು ಆರಾಧನೆ ಮಾತ್ರ ಅತ್ತು ಅಕಲ್ನ ಸತ್ಯ ನ್ಯಾಯ ನೀತಿ ಧರ್ಮಗು ಹೋರಾಡಿನ ಒಂದು ಕೋಟಿ ಚೆನ್ನೈರ್ನ ತತ್ವ ಆಧಾರ ನಮ್ಮ ಮಿತ್ತು ಉಂಡು. ಆ ಗೌರವ ಕೊರ್ಪುನೇ ಅವು ಆರಾಧನೆ ಎನ್ನ ಅಭಿಪ್ರಾಯ ಪ್ರಕಾರ. ಬಹುಶಃ ಪಾತೆರ್ನ ಬಹುಶಃ ಸಮಂಜಸವಾದ ಬಾರಿ ಪೊರ್ಲುಡು ಅವೇನು
ಎಂಚಿನ ಬೆಣ್ಣೆಡೆ ನೂಲ್ ತೆತ್ತಿಲೆಕ್ಕ ಕುಜಲ್ ತೆತ್ತಿಲೆಕ್ಕ ಪಾತಿರಿಯರು ಖುಷಿ ಹಣ್ಣೆ ಕಂಚಿತ್ನ ದಾಪಂಡ ಆರು ಕೆಲವು ವಿಷಯ ಪಂಡೇರು ನಮಕ್ ಚೂರ್ಲ ಗೊತ್ತಿತ್ತಿಜ್ಜಿ 1556ನೇ ಇಸ್ವಿಡ್ ಒಂಜಿ 2-3 ಪಂಪ ಅಂಚಿತ್ನ ಒಂಜಿ ಮಹಾನ್ ಕೇಂದ್ರ ಮಹಾನ್ ಆರಾಧನಾ ಕೇಂದ್ರ ಅವಿತ್ತೆ ಒಂಜಿ ಬಾರಿ ಬೆಳಗದಂಡು ಆಯ್ತಾ ಆ ತತ್ವ ಆಧಾರದ ನಮ್ಮ ಬುಳೆಪವನೋಡು ನಮ್ಮ ಜೀವನೋಡವಿನ ಅಳವಡಿಸಿಕೊಂಡ ಮಾತ್ರ ನಮಕ್ ಆ ನಿನ್ನ ಆರಾಧನೆ ಮಲ್ತನ ಫಲ ಪುಣ್ಯ ಪೂಜೆ ಮಲ್ತನ ಪುಣ್ಯ ಉಂಡು ಅಂಚ ಅದು ಈ ವಿಷಯೋಡು ನಾನು ಜಾಸ್ತಿ ಏನು ಪಾತ್ರದಿಂದ 2 ಪಾತ್ರ ಮುಗಿಪುವೆ. ఈయన అనుభవాలను పట్టుకోనికి ఇరగ మస్తు ధన్యవాదాలు సార్. ನಮ್ಮ ನನ್ನ ದುಂಬು ಪೋಯ್ ಇನಿದ ಲೇಸ್ದ ಗುರ್ಕಾರ್ಮಿನ ವಯಸ್ಸನ್ನ ಬಿ ದಾಮೋದರ ನಿಸರ್ಗ ಅಧ್ಯಕ್ಷರು ತುಳುಕೂಟ ಕುಡ್ಲ ಬಹುಮುಖ ವ್ಯಕ್ತಿತ್ವದ ಮೇರೆನ ಒಂಜಿ ಕಿನ್ಯ ಪರಿಚಯ ಮೇರು ದಿವಂಗತ ಬೋಳೂರು ದೊಗ್ರ ಪೂಜಾರಿ ಬೊಕ್ಕ ಚಂದ್ರಾವತಿ ದಂಪತಿಲ್ನ ಸತ್ಪುತ್ರೆ 1994 ದಿಂಚ ಕುಡ್ಲ ತುಳುಕೂಟದ ಗುರ್ಕಾರ್ ಆದ್ ತುಳು ಭಾಷೆ ಸಾಹಿತ್ಯ ಸಂಸ್ಕೃತಿ ಊರ್ಜಿತ ಕಜ್ಜಡು ಎಡೇನೆ ಬೆನೊಂದುಲ್ಲೇರು. ಮರೋಡು ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನ ಬೊಕ್ಕ ಶ್ರೀ ಮಾರಿಕಾಂಬ ದೇವಸ್ಥಾನದ ಸೇವೆಡೆ ಜೀವನನ್ ಕರಿತೊಂದುಪುನಾರು. ಕಂಕನಾಡಿ ಶ್ರೀ ಬ್ರಹ್ಮ ವೈದರ್ಕಳ ಗರುಡಿದ ಮೊಕ್ಕೇಶ್ವರಿ ಆದ ವರ್ಮ ವರ್ಷ ಶ್ರೀ ಗೋಕರ್ಣನಾಥ ಕೋಆಪರೇಟಿವ್ ಬ್ಯಾಂಕ್ ಅಧ್ಯಕ್ಷೆ ಬೊಕ್ಕ ನಿರ್ದೇಶಕಿ ಆದ 14 ವರ್ಷ ಅಂಚನೆ 1994 ವಿಶ್ವ ಸಮ್ಮೇಳನ ಬೊಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ 1997 ಇಲ್ಲಡೆ ತುಳು ಅಭಿಯಾನ ಮುತಾಲಿಕೆ ಆದ ಅಂಚನೆ ವಿಶ್ವ ತುಳುವೆರೆ ಪರ್ಬ 2014 ಸಂಯೋಜಕೆ ಆದ ಬೋಳೂರು ದೊಗ್ರ ಪೂಜಾರಿ ಯಕ್ಷಗಾನ ಕೇಂದ್ರದ ಸ್ಥಾಪಕಿ ಸಂಯೋಜಕೆ ಆದಲ ಸೇವಾರ್ಪಣೆ ಮಲ್ತೊಂದುಲ್ಲೇರು. ಸರ್ ಇಂದು ಪೊರ್ತು ಇರೇಗಾದು ದುಂಬೊತ್ತ ಈ ಕಾರ್ಯಕ್ರಮವನ್ನು ಸಂಯೋಜನೆ ಮಲ್ತಿನ ರಾಹುಲ್ ಬಕ್ಕಾರ್ನ ಸಂಗಡಿಗೇರಿಗೆ ಅಂಚೆನೆ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿ ತುಳುಪೀಠ ಬಕ್ಕ ನಮ್ಮ ಒಡಿಯೂರು ಸಂಸ್ಥಾನದ ತುಳುಪೀಠ ಬಕ್ಕ ನಮ್ಮ ಯೂನಿವರ್ಸಿಟಿದ ಸಂಶೋಧನಾ ಪೀಠ ಈ ಮೂಜಿಕ್ಲ ಯಾನು ವಂದನೆ ಸಂದ ಒಂದು ಇನ್ನು ಸೇರಿತ್ತಿನ ಮಾತೆರಿಗ್ಲ ಎನ್ನ ಸೊಲ್ಮೆ ಸಂದಾವ ಇನಿ ಮೆಮ್ಮೆರಿ ವೈದ್ಯರ್ಲೆನ ಬಗ್ಗೆ ಒಂಜಿ ಸಂವಾದ ಒಂಜಿ ವಿಚಾರವನ್ನು ಮಂಡನೆ ಮಲ್ಪಂಚಿತ್ತಿನ ಸಂಗತಿ ನಿಕುಲ್ ಮಲ್ತದಾರ್. ಶ್ರೀಮಾನ್ ವೆಂಕಟೇಶ್ ಆರ್ ಸುರೂರ್ದು ಅಕೇರಿ ಮುಟ್ಟ ಒಂಜಿ ಬೈದೆರ್ಲನ ನೇಮ ಎಂಚ ಆಪುಡು ಐಟ ಆಪಿಂಚಿತ್ತಿನ ಕ್ರಿಯಲು ಮಾತನಾದ ಐತ ಅರ್ಥ ಎಂಚಿನ ಪಂಪೇನು ಬಾರಿ ಸೊಗಸಾದ ಬುಡುಪಾದ ಕುರಿ ಒಂದು ಜನಮಾನಿಲೆಗೆ ತೆರಿಯಂದಿನ ವಿಚಾರ ನಮ್ಮ ಪೋಪ ನೇಮ ತೂಪ ಪುಲ್ಲಗಂಡೆಲಕ್ಕೊಂದು ಬರುವ ಅಂಡ ದಾದ ಉದುದಾದ ಕೇನು ಚಿತ್ತಿನ ಒಂಜಿ ಆ ಕಾಳಜಿ ನಮ್ಮ ಜವನರಿಗೆಲ್ಲ ಇಜ್ಜಿ ನಂಗೆ ಎಲ್ಲ ಪಂಡು ಗೊರ್ಪಿನ ಕುಲ್ಲ ಇಜ್ಜಿ ಇನ್ನು ನಿಕುಲು ಮಲ್ತಿಂಚಿತ್ ಸಂಯೋಜನೆ ಮಲ್ತಿಂಚಿತ್ ಈ ಕಾರ್ಯಕ್ರಮಡು ಮಸ್ತ್ ವಿಚಾರ ವೆಂಕಟೇಶ್ವರ ಪಂಡಿತ್ ಬಾರಿ ಸಂತೋಷ ಅಂಡಕ್ಕೆ ಆರೆಗಿಲ್ಲ ಒಂಜಿಯನ್ನ ಕೃತಜ್ಞತೆ. ಇನ್ನು ಬೆಮ್ಮೆರಿ ಬೈದೆರ್ಲು ಪನ್ನಂಡ ನಂಗೆ ಗೊತ್ತಿತ್ತಿಲಕನೆ ದೇಯಿ ಬೈದಿನ ರಡ್ಡು ಜೋಕುಳು ಅಮರ ಜೋಕುಳು ಮೊಕುಲ್ನ ದೇವೇರೆ ಮೂಲದ ಬೆಮ್ಮೆರು. ಈ ಬೆಮ್ಮೆರೇನು ನಮ್ಮ ಗರೋಡಿ ಲೇಡ್ ಮಾತ ಪೂಜನದ ಮುಖಾಂತರ ನಮ್ಮೊಂದು ಬರೋದಿಲ್ಲ. ಬೆಮ್ಮೇರು ಬಣ್ಣಂಡ ನರಮಾನ್ಯ ಸ್ವರೂಪದನೆ ಒರುತನೆ ಒಂಜಿ ಮೂರ್ತಿ ಐತ ಕೈಟ್ ಬಿಲ್ಲುಲ ಪಗರ್ಲು ಕೆಲವು ಕೋಡಿಡು ಅವೇನು ಪನ್ಪೇರು ಉಲ್ಲಾಯೆಂದೆಲ್ಲ ಪನ್ಪೇರು ಅವು ನಮ್ಮ ದೈವದ ಭೂತದ ದೈವದ ಮತ್ತ ಪಾತ್ರಿನ ಕುಳ್ಳಿರತ್ತೆ ಅವೇ ರೀತಿ
ನಮ್ಮ ಕೋಟಿ ಚೆನ್ನೈರ್ಗಡ್ಡ ಪಾತ್ರ ಅಕಲ್ನ ನಂಬಿಕೆಲ ಅಕಲ್ನ ವಿಚಾರಲ ಒಂದು ಸಾಧ್ಯತೆಲ ಉಂಡು. ಐಟ್ ಬಕ್ಕ ಬರ್ಪಿನಿ ಗಡ್ಡು ಮೂರ್ತಿಲು ಅವು ಒಂಜಿ ಕೋಟಿನ ಒಂಜಿ ಚೆನ್ನಯನ ಅಕಲ್ನ ಒಟ್ಟಿಗೆ ನರ್ತನ ಮಲ್ಪುನ ಕಾಲುಡು ನನೂರಿ ಪಿರವಡ್ದು ಬರ್ಪಿ ಆಯೆ ಏರು ಪಂಡ ಕುಜುಮ್ಮ ಕಾಂಜಿ ಅಂಡ ಆಯಗೆ ಹೆಚ್ಚಾದ ಮುಲ್ಪ ಆರಾಧನೆ ಕಮ್ಮಿ. ಒಲ್ಲ ಇತ್ತಿಂಡ ಕೆಲವು ಕೋಟಿಡ್ ಒಂಜಿ ಮನೆದೀದು ಮನೆ ಪಂಡಾಗ ಒಂತೆ ಎತ್ತರದ ಮೂಜಿ ಮುಖಾಲ್ದ ಮನೆದೀದು ಐಟ್ ಅವಿನ ಮುಂಚಿತ್ತಿನ ಕ್ರಮಲ ಉಂಡು. ಅಂಚಾದು ಈ ರೀತಿದು ಮೂಜಿ ಶಕ್ತಿಲೇನು ನಮ್ಮೊಂದು ಬರ್ಪಿನಲ್ಪ ಒಲ್ಲಿ ಮದೇಡು ಜಪ್ಪುನು ಬಂಪಿನ ಒಂಜಿ ವಿಚಾರ ವೆಂಕಟೇಶ್ವರ ಪಂಡಿನ ಜ್ಞಾಪಕ ಇಜ್ಜಿ ಆ ಒಲ್ಲಿ ಮದೇಟಿ ಜಪ್ಪುನು ಪಂಡ ದಾದಾ ಪಂಪಿನ ಒಂಜಿ ಜಿಜ್ಞಾಸೆ ಮಸ್ತ್ ಜನಕ್ಕುಂಡು. ಅವು ನಿಜವಾದ ಒಲಿ ಮದೇಟಿ ಜಪ್ಪುನು ಪನ್ನಾಗ ವೀರಾವೇಶುಡು ಅಕುಲು ರಣರಂಗಗು ಪೋಪಿಂಚಿತ್ತಿನ ಒಂಜಿ ದ್ರಷ್ಟ. ಅಕುಲು ಯುದ್ಧಗು ಪಿದಾಡು ಬೆರತ್ತೆ ಆ ಯುದ್ಧಗು ಪಿದಾಡಿನಾಗ ಅಕುಲು ಪೋಪಿನ ಆ ವೀರಾವೇಶದ ಸನ್ನಿವೇಶ ಅವು ಐಕು ಒಲಿ ಮಧ್ಯೆ ಜಪ್ಪುನು ಪನ್ಪ ನಕಲ್ನ ನರ್ತನಲ್ಲ ಅಂಚೆನೆ ಅವು ಗರೋಡಿದ ಎತ್ತರ ಬಾಗೊರ್ದು ತೀರ್ತು ಮುಟ್ಟು ಜತದು ಬಂದಾಗ ಅಕುಲು ಮಲ್ಪುಂಚಿಸಿನ ಅಹವ ಭಾವ ನರ್ತನ ಅವೇನು ತುಂಡನಂಕ್ ಅರ್ಥ ಆಪನು ಒಂದು ನಿಜವಾದ ಅವೇ ಸನ್ನಿವೇಶ. ಬಕ್ಕ ಗರಿಕೆದ ಬಗ್ಗೆ ಪಂಡೇರೆ ಕಡೆ ಅವು ಬಾರಬಾರ್ದು ಸಪ್ಪು ಬಾರದು ಇದು ಮೂಜಿ ಕುದೆನ ಇದು ಐಕೊಂಜಿ ಆರಾಧನೆ ಮಲ್ಪುಂಚಿತ್ತಿನ ಕ್ರಮ ಅಂಚೆನೆ ಬೇಸ ವಿಚಾರ ಮಾತಾಡ್ ಪಂಡೇರ್ ಕೂಡ ಅವೇನೇ ಯಾನ್ ಪನ್ಪಿನವು ಸರಿಯತ್. ಅಂಚ ಈ ಜಾತಿದ ಸಂದರ್ಭ ಒಟ್ಟಾರೆ ತುಯರ ಪೋಂಡ ಬೈದೆರ್ಲೆನ ನೇಮ ಪನ್ನೆಂಡದಾದ ಬಂದಾಗ ಮುಕ್ಲೆಗೆ ಬೈದೆರ್ಲೆಗೆ ಒಂಜಿ ಸಾವು ಮಲ್ಪುನ ಕ್ರಮ ನಿಯಮ ಪಂದು ನಂಕ್ ಪನ್ನೊಂದು ಅಂಚ ಸೋಜುನವು ಐಟು ಬಕ್ಕ ಅಕುಲು ಒಳಿ ಮಜೆ ಜತ್ತಿ ಬಕ್ಕ ಅಕುಲು ಕಂಡೋಗಬಹುದು ಬಾಗಿ ಮಾಡಿ ಕಂಡೋಡು ಅವಳು ನರ್ತನ ಮಲ್ತದು ಸುರಿಯ ಪಾಡೊನ್ನ ಒಂಜಿ ಉಂಡು. ಅವು ಅಕೇಡಿದ ಕಾಲೋಡು ಅಕುಲು ಜೀವ ಬುಚ್ಚಿನ ಪೊಚ್ಚುಡು ಆಯಿಂಚಿತ್ತಿನ ಒಂಜಿ ಘಟನೆದ ದೃಶ್ಯ ಅಂಚ ಅದು ಉನು ಕೆಲವರಿಗೆ ಗೊತ್ತಪ್ಪು ಕೆಲವರ ಪುಲ್ಯ ಕಾಂಡ 5 ಗಂಟೆ ಮುಟ್ಟ ಕಾತುಕುಳ್ಳೆ ಆ ಸೂರ್ಯ ಬಾಡ್ನೆ ಒಂಜಿ ತೂದು ಪೋಡು ಬರ ಆತು ಭಯ ಭಕ್ತಿ ನಂಬಿಕೆ ಅಕ್ಲಿಕ್ಕೆ ಇಂಚಿತ್ತಿನ ಸನ್ನಿವೇಶಗಳು ಮಾತ ಈ ಒಟ್ಟಾರೆ ಬೈದೆರ್ಲನ ನೇಮಗು ಒಂಜಿ ಬಾರಿ ಮಲ್ಲ ಗನಸ್ತಿಕೆನ ಕಂತದ್ದು ಕೊಡ್ತು. ಅಜ್ಪತ್ತಾಜಿ 252 ಗರುಡಿ ಇನಿ ನಮ್ಮ ಇಡೀ ದಕ್ಷಿಣ ಕನ್ನಡಲ ಉಡುಪಿ ಜಿಲ್ಲೆಡ್ಲ ಆದಿತ್ಯಂದ ಅವು ಮಾತ ಕೇವಲ ವೈದ್ಯರ್ಲೆನ ಮಿತ್ತು ಕುಂಚಿತ್ತಿನ ಒಂಜಿ ನಂಬಿಕೆ. ಆ ನಂಬಿಕೆದ ಆಧಾರಡು ಈತ ಮಾತ ಗರುಡಿಲು ಬುಲೆತ್ತು ಮಿತ್ತು ಬರ್ತದೆ ಅಂಚಾದು ಬೆಮ್ಮೆರೆ ಬಕ್ಕ ಕೋಟಿ ಚೆನ್ನೈರ್ನ ಮೊಕುಲ್ನ ಆ ಒಂಜಿ ಕಥನ ಉಂಡತ್ತೆ ಒಂದು ಬಾರಿ ಅಮೂಲ್ಯವಾಯಿನ ಅತ್ತಂದೆ ಈ ಜಿಲ್ಲೆಡು ಐಕ್ ಬಾರಿ ಮಹತ್ವ ಉಂಡು. ಇತ್ತೆ ಆರಾಧನಾ ಪದ್ಧತಿಡು ಕಥಾ ದೃಷ್ಟಿಡು ತೂಪುನುಂದಂಡಲ ಕಾಂತಾಬಾರ ಬುಧವಾರ ದೇವು ಪುಂಜೆ ಅಂಚೆನ ತುಳುನಾಡ ಸಿರಿ ಕೋಟಿ ಚೆನ್ನೈರು ಈ ಅಂಶದ ಕೆಲ ಉರ್ದು ಪೆರ್ಲ ಯಾವ ವಿಷಯಗಳು ನಂಗೆ ಗೊತ್ತುಂಡು. ನಮ್ಮ ತುಳುನಾಡದ ಕುಲ ಐಕ್ ಮಾತ ಮಾನ್ಯತೆಲ್ಲ ಕೊರ್ಪೇರಿ ಗೌರವ ವಿಶಿಷ್ಟವಾದ ಕೋಟಿ ಚೆನ್ನೈಯರಿಗೆ ಜಾಸ್ತಿ ಮಾನ್ಯತೆ ಅಕ್ಲ ಸಾಧನೆ ಮಾಮಲ ಸಾಧನೆ ಧರ್ಮ ಸತ್ಯಗೂ ಎದ್ದು ತೋಜಾದು ಸಾಮರಸ್ಯದ ಒಂಜಿ ದೃಶ್ಯನು ಉಂಡು ಮಲ್ತಿನ ಕುಲಿ ಆಗುದು. ಇನ್ನು ಮೂಜಿ ಕೇಮರ ಬಳ್ಳಾಲೆ ತುಪ್ಪು ಪರಿಮಳ ಬಳ್ಳಾಲೆ ತುಪ್ಪು ಹತ್ತಿಂದ ದೇವಣ್ಣ ಬಳ್ಳಾಲೆ ಅದು ಈ ಮೂಜಿ ರಾಜ್ಯದ ಜನಕುಲಗಳ ಕಚ್ಚಾಟ ಪಿಂಚಿತ್ತಿ ಸಂದರ್ಭಗಳು ಕೋಟಿನ
ಅವಸಾನ ಆಪಿನ ಪೊತ್ತು ಅಪ್ಪಗ ಕೋಟಿ ಕೊರ್ರಿಂಚಿತ್ತಿನ ಒಂಜಿ ರಡ್ಡು ನುಡಿ ಉಂಡತ್ತೆ ಅವು ಮಾಮಲ್ಲವಾದ ಪರಿಣಾಮಕಾರಿ ಆತನು ಈ ತುಳುನಾಡು ನಿಕುಲು ಮೂಜಿ ಜನಲ ನನಮಿತ್ತು ಕಂಚನದ ಬಲ್ಲಿ ನಿಕುಲು ಸಹಮತೋಡು ಒಟ್ಟಿಗೆ ಉಪ್ಪೋಡು ಧರ್ಮಗೂ ಬೋಡಾದು ವಿದ್ಯೆಗೂ ಬೋಡಾದು ಅವತ್ತಂದ ಬುದ್ಧಿಗೂ ಬೋಡಾದು ಪ್ರತಿ ಒಂಜಕ್ಕಿಲ ನಿಕುಲು ತ್ಯಾಗ ಮಲ್ತದು ಜನಮಾನಿಲೆಗೆ ಅವೇನು ನೊಪ್ಪು ಉನ್ಪಾಯಿಲ ಕನಿಕುಲು ಉನ್ಪಾಯರನ್ನ ಖಂಡಿತವಾದ ನಿಖಿಲ ಊರುಡು ಜನಕುಲು ಮಾತ ಸಮೃದ್ಧಿಲು ಬಾಳುಂಚಿಲಕ ಆಪುಂಡು ಅಂಚಾಯನೆಟ್ಟ ಹತ್ರ ಈ ಒಂಜಿ ನೆನಪುಗೂ ಬೋಡಾದು ನಿಕುಲು ಎಂಕಲ್ನ ಒಂಜಿ ಗುಡಿ ಕಟ್ಟಾಲೆ ಬಕ್ಕ ಈ ತತ್ವನು ನಿಕುಲು ಪ್ರಯೋಗ ಮಲ್ತೊಂದು ದುಂಬು ಬೋಲೆ ಖಂಡಿತವಾದ ನಿಖಿಲ್ನ ಮೂಜಿ ರಾಜ್ಯದ ಬೆಳಗುಂಡು ಈ ತುಳುನಾಡುಲ ಬೆಳಗುಂಡು ಬಕ್ಕ ತುಳು ಜನಕುಲ್ಲ ಪೇರಿ ಪಂಪಿ ಚಿತ್ರ ಅಕಲ್ನ ಅಕೇರಿದ ಆ ಪ್ರಾಣ ಬುಡುಪಿನ ಕಾಲೋಡು ಪಂಡಿಚಿತ್ತಿ ಪಾತೆರ ಉಂಡತ್ತಿ ಅವು ನಂಗೆ ಇನಿಗಿಲ ಕನ್ನಡ ನೀರು ಬರ್ಬೋದು ಅಕಲ್ನ ಸುದ್ದಿ ಪಾತೆರ್ನಾಗ ಆ ಸನ್ನಿವೇಶನು ಎನ್ನನಾಗ ಅಂಚಾದು ಇಂಚಿತ್ತಿನ ಒಂಜಿ ವಿಚಾರಡು ನಿಕುಲು ಸಹಯೋಗ ಮಲ್ತಿನ ಚಿತ್ತಿನ ನಿಕುಲು ನಿಜವಾದ ಬಾರಿ ಎಡ್ಡ ಕಾರ್ಯವನ್ನು ಮಲ್ತಿದ್ದಾರೆ ಎನ್ನ ಒಂಜಿ ಅಭಿಪ್ರಾಯನು ಈ ಮಜ್ಜೋಡು ನಿಖಿಲ್ನ ತುಂಬು ತಕ್ಕುವ ದಾನ ಪನ್ನಂಡ ಎಡ್ಡ ತೆರಿಯಿನ ವಿದ್ವಾಂಸರ ನಕಲೇನು ಎದುರು ಬದುರು ಕುಲ್ಲಾದ ಈ ಒಂಜಿ ಕೋಟಿ ಚೆನ್ನಯ್ಯರ್ನ ಎಂಚಿನ ಕಥನ ಉಂಡ ಅವಿತ ಬಗ್ಗೆ ಒಂಜಿ ತುಳಿಪು ಮಲ್ಪೋಡು ಆ ತುಳಿಪುಡು ಎಡ್ಡಂತಿನ ಅಂಶ ಅವು ಪಿದೈ ಬರ್ಕೊಂಡು ಅಂಚಾಯನಿದ್ದ ಹತ್ರ ಅಂಚಿತ್ತಿನ ಒಂಜಿ ಕಾರ್ಯ ಮಲ್ತಾಡ ಆ ತುಳಿತದ ಬತ್ತಿನ ಬೊಲ್ಲೆ ಎಡ್ಡ ವಿಚಾರಗಳು ಎಡ್ಡ ಸಂಗತಿಗಳು ಒಲ್ಪ ಇತ್ತ ನಡವಳಿಕೆ ದಾಳ ಹೆಚ್ಚು ಕಮ್ಮಿ ಆದಿತ್ತಲ್ಲ ಅವಿನ ತಿದ್ದೊನ್ನೆದು ಸಾಧ್ಯ ಉಂಟು. ಉದಾಹರಣೆಗೆ ನೀ ಕಟ್ಟುನ ಕುಲಾವಡು ಅತ್ತಂಡ ದಶಲ ಪಾತೆರ್ನ ಕುಲಾವಡು ಅಕುಲು ಪಾತೆರ್ನ ನುಡಿಟಾವಡು ಮಲ್ಪುಂಚಿತ್ತಿನ ಕ್ರಿಯೆಡಾವಡು ಇಂಚಿನಾಲ ವ್ಯತ್ಯಾಸ ಸೋಜಿಂದ ದಾಯ ಪನ್ನಂಡ ನಿಕುಲು ತೆರಿನಕುಲು ಓದಿನಕುಲು ವಿಮರ್ಶ ಮಲ್ಪನಕುಲು ನಿಕುಲು ಅಂಚಾದ ಪುನಗ ಅವೇನು ಪೆಜ್ಜಿದು ಈ ತುಳಿಪುರ್ದು ಎಡ್ಡಂಚಿನೇನೆ ಬರೆದು ಮಸ್ತ್ ಜನ ಪುಸ್ತಕ ಬರೀತೀರಿ, ಮಸ್ತ್ ಜನ ಕಥೆ ಬರ್ತೀರಿ, ಎನ್ನ ಪಲೆ ಒಂದು ಹೆಂಚಿನೆ ನಾಟಕ ಬರೀತಿ ಕೋಟಿ ಚೆನ್ನೈನ ಸುರೂಟು ನಾಟಕ ಬರೀ ಐಟು ಬಕ್ಕ ಕೋಟಿ ಚೆನ್ನ ಸಿನಿಮಾದ ಐತ ಡೈರೆಕ್ಷನ್ ಮಲ್ತೆ ಇಂಚ ಮಾತ ಅದು ಇಂಚ ಅವೇನು ಮಾತ ಮಲ್ತಿದೇರಿ. ಅಂಚೆನೆ ನಿಕುಲ್ಲ ಆ ಸಾಧನೆಗೆ ಕೈಪಾಡ್ಲೆ ವಿದ್ಯಾವಂತರುಳ್ಳಾರು ಸುಮಾರು ಜನ ಪಾಡ್ಯಾರನ್ನ ಎಡ್ಡಂತಿನ ತುಳಿಪು ಮಲ್ತದೆ ಎಡ್ಡಂತಿನ ಸೊತ್ತು ನಂಕು ಬರು ಅವು ಜನಸಾಮಾನ್ಯರಿಗೆ ಪ್ರಯೋಜನ ಅವಡೊಂದು ಪಂಪಿನ ದೊಡ್ಡ ಪಾತೆರನ್ನು ಬಂಡದು ಎನ್ನ ಪಾತೆರಿಗೂ ಮುಕ್ತಾಯ ಮಾಡ್ತಾರೆ. ಇನ್ನ ಗೇನದ ಬತ್ತಳಿಕೆದ ಕೆಲವಾತ್ ವಿಚಾರಗಳನ್ನು ಬೊಕ್ಕ ಅನುಭವದ ಬಾತ್ರೆಯನ್ನು ಬಾರಿ ಪೊರ್ಲುಡು ತಿರುಪಾದ ಕೊರಿಯರು ಸರ್ ಮಸ್ತ್ ಧನ್ಯವಾದಗಳು ಇರೆಗು. ಒವೇ ಒಂಜಿ ಕಾರ್ಯಕ್ರಮಡು ಉಪಕಾರ ಸ್ಮರಣೆ ಪನ್ಪಿನವು ಇಜ್ಜಿಂಡ ಆ ಕಾರ್ಯಕ್ರಮ ಅಪೂರ್ಣ ಅಂಚಾದ ನಮ್ಮ ಇನಿತ ಲೇಸ್ದ ಅಕೇದ ಹಂತಗು ಬೈದ ವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜುದ ಜಂಟಿ ಸೇರಿಗೆಡ ನಡತಿನ ಗೇನ ಪಲಬುದ ಪರಪ್ಪು ಎಗ್ಗೆ 114 ಇನಿತ ಲೇಸ್ದ ಗುರುಕಾರ್ಮಿನ್ ವಹಿಸೋನ್ನ ಶ್ರೀ ಬಿ ದಾಮೋದರ ನಿಸರ್ಗ ಮೇರೆಗೆ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ ಮಾನಾದಿಗೆದ ಬಿನ್ನಿರಾಯ್ನ ಶ್ರೀ ಪುಷ್ಪರಾಜ್ ಕೆ ಮೇರೆಗ್ಲ ಧನ್ಯವಾದ. ಇನಿತ ಕಾರ್ಯಕ್ರಮಗೂ ಮಲ್ಲ ಬಿನ್ನಿರಾಯ್ನ ಯತಿರಾಜ್ ಶೆಟ್ಟಿ ಮೇರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ ಗೇನ ಪೊಲಬು ಮಂತು ಕೊರಿನ ಶ್ರೀ ವೆಂಕಟೇಶ ಕರ್ಕೇರ ಮೇರೆಗಲ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲೆ. ಅಂಚನೆ ನಮ್ಮ ಪ್ರಾಂಶುಪಾಲರೆಗ್ಲ ಸಂಯೋಜಕರಾಯ್ನ ಶ್ರೀ ಮಾಧವ ಸರ್ಗ್ಲ ಬೊಕ್ಕ ಕಾರ್ಯಕ್ರಮದ ಸಂಯೋಜಕರಾಯ್ನ ಶ್ರೀಮತಿ ವೇದಸ್ಮಿತಾ ಶ್ರೀ ರಾಹುಲ್ ಬೊಕ್ಕ ನಮ್ಮ ವಿಭಾಗದ ಮಾತಾ ಅಧ್ಯಾಪಕರಿಗ್ಲ
ಆತೆ ಅತ್ತಂದೆ ಈತಿನೀಟ ತಾಳ್ಮಿಡ್ ಕುಲ್ದು ಈ ಕಾರ್ಯಕ್ರಮಕ್ಕೆ ಕಿವಿಯಾಯಿನ ಶ್ರೋತೃ ಬಂಧುಲೆಗ್ ಪೂರ ಈ ಮೂಲಕ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಈ ಕಾರ್ಯಕ್ರಮವನ್ನು ಮುಗಿಪಾವೊಂದಿಲ್ಲ ಸೊಲ್ಮೇಲು.